ಪೆರಿಯ ತುಳುವ ಸಾಧಕಿರ್ನ ಸಾಧನೆನು ಎನ್ಯೊಂದು ಕುಲ್ಲುದು ಕೇನುನ ತುಳುವಪ್ಪೆ ಜೋಕ್ಲೆಡ ಅನುವು ನಟ್ಟೊಂದು ತುಳುವಪ್ಪೆನ ಮೋಕೆದ ಮಗಲು ಯಾನ ನಿಖಲ್ನ ಮೋಕೆದ ರಶ್ಮಿ ಸನಿಲ್ ನಿಖಲ ದುಂಬುಗು ಬೈದೆ. ಇನಿ ಈ ಲೇಸುಗು ಬೈದಿಂಚಿ ಮಾತಾ ಕಬಿಕುಲೆಗು ಪುಡ್ಯೊಂದು ಅಂಚನೆ ಈ ಕಬಿಗೋಷ್ಠಿದ ಗುರ್ಕಾರ್ಮೆನು ವಯಸ್ಸಿನಂಚಿನ ಡಾಕ್ಟರ್ ಜ್ಯೋತಿ ಚೆಳ್ಳಾರು ಚೆಳ್ಳಾರು ಅಧ್ಯಕ್ಷರು ಕರಾವಳಿ ಲೇಖಕಿಯರ ವಾಚಕಿಯರ ಸಂಘ ಮೇರೇನು ಮೋಕೆಡು ಎದುಕೊನೊಂದುಲ್ಲೆ ಮೇರು ಮಿತ್ತರ್ಮದ ವೇದಿಕೆಗೆ ಬದುದು ಆಸಿನ ರಾವಡು ಪಂದು ಭಿನ್ನಯ ಮಂತೊಂದುಲ್ಲೆ. ಸಾಹಿತ್ಯ ಪರಿಷತ್ ನೆತ್ತ ಅಧ್ಯಕ್ಷರಾಯಿನ ಗೋಪಾಲಕೃಷ್ಣ ಶಾಸ್ತ್ರಿ ಎಂಬೇರು ಪುರ್ಪ ಕೊರ್ದು ಎದುಕೊನುಡು ಪಂದು ಕೇನೊಂದುಲ್ಲೆ. ಡಾಕ್ಟರ್ ಸುರೇಶ್ ನೆಗಳಗುಳಿ, ಡಾಕ್ಟರ್ ಸಂತೋಷ್ ಆಳ್ವ, ಚೆನ್ನಪ್ಪ ಅಳಿಕೆ, ರೇಮಂಡ್ ಡಿಕೊನ್ನ ತಾಕೊಡೆ, ಸುಲೋಚನಾ ಪಚ್ಚಿನಡ್ಕ, ಸುಮಂಗಲ ದಿನೇಶ್ ಶೆಟ್ಟಿ ಕುಂಪಲ ಮೊಗುಲು ವೇದಿಕೆಗೆ ಬರಡು ಪಂದು ಭಿನ್ನಯಮಂತೊಂದುಲ್ಲೆ. ಮೊಕ್ಲಿಗ್ ಶ್ರೀಮತಿ ಮಣಿ ಮನಮೋಹನ್ ರೈ ಮೇರು ಪುರ್ಪ ಕೊರ್ದು ಎದುಕೊನುಡು ಪಂದು ಕೇನೊಂದುಲ್ಲೆ. ಸುರುಕಾದ ಹಿರಿಯ ಕವಿ ಐನ ಡಾಕ್ಟರ್ ಸುರೇಶ್ ನೆಗಳಗೊಳಿ ಇಂಬೇರು ಈ ಕವಿಗೋಷ್ಠಿಗೆ ಚಾಲನೆ ಕೊರೊಂದುಲ್ಲೇರು. ಸರ್ ದಯದಿದ್ದು ವೇದಿಕೆ ದಡು ಬರಡು ತಂದಿಕೆ ಏನೊಂದುಲ್ಲೆ. ವೇದಿಕೆತ ಮಿತ್ತುಪ್ಪಿನ ಈತ ಕವಿಗೋಷ್ಠಿತ ಅಧ್ಯಕ್ಷರಾಯಿನ ಜ್ಯೋತಿ ಚಳ್ಳರ್ವೆ ಅಂಚನೆ ಬೇತೆಯನ್ನ ದೋಸ್ತಿ ಕವಿ ಕವಯತ್ರಿ ನಾಕುಲೆ ಅಂಚನೆ ಎದುರು ಕವಿತೆ ಕೇಣ್ಯರ ಕುಳ್ಳಿನ ಮಸ್ತ್ ದೋಸ್ತಿಲೆ ಕವಿಕುಲೆ ಸಾಹಿತ್ಯ ಪ್ರಿಯರೇ ಚಾಲನೆ ಕೊರಡು ಪಂಡಿ ಕಾರಣ ರಡ್ಡು ಪಾತೇರನೆ ಜಂಡ ಸೀದ ಪದ್ಯ ಓದು ನಾಯಿ. ಈ ಎನ್ನ ನಲಿಕೆ ಪಣಪುನ ಒಂಜಿ ಬೂಕು ತೈ ಬಿಡುಗಡೆದ ಸಂದರ್ಭಡು ನಾನು ಮುರಾಣಿಯ ಪಂಟೆ ಇಡ್ಕಿದೊರಡ ಈರನ ನಂಬರ್ ಮಿತ್ತು ಮಿತ್ತೇ ಪೋವಂದೇ ಉಂಡು. ಇತ್ತೆ ಮುಪ್ಪ ಅಂಡುಗೆ ನಾನ ಹೆಚ್ಚಿನ ಅಂಶ ಇತ್ತೆ ಜನವರಿ ಮಕರ ಸಂಕ್ರಮಣಟೆ ಬುಕ್ ಒಂಜಿ ಬರಲ್ಲ ಯಾವು ಇಂಚ ಬತ್ತೋಂದೇ ಉಪ್ಪುಂಡು. ಅವೊಂಜಿ ಎಂಕ್ಲೆಗ್ ಒಂಜಿ ಬಾರಿ ಕೋಸಿತ್ತ ವಿಷಯ ದಯಬಂಡ ಈರ್ ಎಂಕ್ಲೆ ಊರುದಾರು ಯಾನ್ಲ ಅಂಚಿತಾಯನೆ ಅಡ್ಡೆ ನಡ್ಕತಾಯೆ ಇಡ್ಕಿದ ಬಣ್ಣ ಎಂಕ್ಲೆಗ್ ಒಂತೆ ಪರತ್ತು ಪರಿಚಯದ ಊರೇ ಎಂಕ್ಲೆ ಸಂಬಂಧ ಆಕಳ ಉಪ್ಪುನ ಊರು ಅಳ್ಪತಾರೋರಿ ಮೂಲು ಬತ್ತದ ಬಿರಿಸೆ ರಾವೊಂದು ಉಪ್ಪುನೆ ಮಂಡ ಎಂಕ್ಲೆದ ಒಂಜಿ ಎಡ್ಡೆ ತೆಲಿಕ್ಕೆ ಬರ್ಪುನ ವಿಷಯನೇ ಕೊಸಿತ್ತ ವಿಷಯನೇ. ಆ ದೃಷ್ಟಿಟ್ ಇನಿ ಒಂಜಿ ಕವಿಗೋಷ್ಠಿ ಮಲ್ತಿತ್ತೇರು ಐಕ್ ಒಂಜಿ ಚಾಲನೆ ಕೊರಡು ಪಂಡೇರು. ಯಾನ ಪೂರ ಒಂಜೇ ಪ್ರಕಾರ ಬೋಡ್ಚಿ ಪಣಪುನಕ್ ಬಡಾತ ತುಳುಟ್ಟು ಒಂಜಿ ಗಜಲ್ ಬರೆತ್ ಐನ್ ವಾಚನ ಮಲ್ಪಕೊಂದು ಎನ್ನೊಂದುಳ್ಳೆ. ಯಾನ್ ಅಸಲ್ಗ್ ತುಳುತ್ತ ನರಮಾನಿ ಅತ್ತು ಯಾನ್ ರೀ ಹವ್ಯಕ ಬ್ರಾಹ್ಮಿನ್ ತುಳು ಬ್ರಾಹ್ಮಿನ್ಲ ಅತ್ತು ಪಚ್ಚನಾಡೆ ಎಂಬೆರಲೆಕ್ಕ ಆಂಡ ಯಾನ್ ತುಳು ಎಂಕು ಗೊತ್ತುಂಡು ದಾಯ ಪಂಡ ಎಂಕಡನ ಆ ಸುತ್ತಮುತ್ತಲ ಪೂರ ತುಳುತ್ತಾಕ್ಲೇ ನರಮಾನಿ ಅನ್ನಾಕ್ಲು ಎನ್ನ ಬಾಲ್ಯಡ್ ತಿಂಚಿ ಇತ್ತಿನಾಕ್ಲು ಬೊಕ್ಕ ನನದ ಒಂಜಿ ಸ್ಟೆಪ್ ತುಂಬುಕೊಂಡ ಯಾನ್ ಆಳ್ವಾಸಟ್ ಒಂಜಿ 17 ವರ್ಷ ಪ್ರಿನ್ಸಿಪಾಲ್ ಆತಿತ್ತೆ. ಆ 17 ವರ್ಷ ಅಲ್ಲ ಎಂಕಲೆನ ಭಾಷೆ ತುಳು ಆಳ್ವರು ಎನ್ನಟ ಪಾತೆರ್ನ ತುಳುಟೆ ಯಾನಾರಟ ಪಾತೆರ್ನ ತುಳುಟೆ ಆಫೀಸ್ ಕ್ಲರ್ಕ್ಟ ಪಾತೆರ್ನ ತುಳುಟೆ. ಆ ಒಂಜಿ ಕ್ಲರ್ಕ್ ಇತ್ತೇರು ಆರೆಗ್ ಕನ್ನಡನೇ ಬರ್ಪುಜಿ ಆರ್ ಸೆಟ್ರು ಬೊಂಬೈಟೇ ಬುಳೆನಾರು ತುಳು ಒಂಜಿ ಬೊಡ ಇಲಕ್ಕ ಬರ್ಪುಂಡು ಸುಕೀರ್ತಿಂದು ಅಂಚಾತ ಎಂಕ ತುಳುತ್ತ ವಿಷಯ ಅಡ್ವಾನ್ಸ್ಡ್ ವಿಜಯಲಕ್ಷ್ಮಿ ಕಟೀಲ್ ಲೆಕ್ಕತ ಅಂಚಿತ್ನ ಶಬ್ದ ಮಾತ್ರ ಎನ್ನಡ ಬರಂದು ಅಥವಾ ನಮ್ಮ ಗೀತಾಲಕ್ಷ್ಮಿ ಲೆಕ್ಕ ಆಂಡಲ ತುಳುವರೆ ಕಲಟ್ಟು ಉಳ್ಳೆ ಬಜ್ಜಿ ಒಂದು ಕಲೆ ಅದು ಉಳ್ಳೆ ಒಂಜಿ ಕಲೆ ಆತೆ ಆಂಡಲ ಅವರವರ ಬರೆಪೆ ಅಂಚ ಇತ್ತೆ ಇನಿ ಒಂಜಿ ಮುಕ್ತಕ ಓದುವೆ. ಕೊರಡು ನೆತ್ತೆರು ಜಾತಿ ಮತನು ತೂ ಒಂದೇ. ಕೊರಡು ನೆತ್ತೆರು ಜಾತಿ ಮತನು ತೂ ಒಂದೇ. ಬರಡು ಜೀವನು ತೂಪಿ ಮನಸ್ಸು ದೀದು. ಬರಡು ಜೀವನು ಕೊರ್ಪಿ ಮನಸ್ಸು ದೀದು. ನೆರಡೆ ಪೊಕ್ಕಡೆ ದ್ವೇಷ ಮಚ್ಚರಡು ಜನಕುಲೆನು. ನೆರಡೆ ಪೊಕ್ಕಡೆ ದ್ವೇಷ ಮಚ್ಚರಡು ಜನಕುಲೆನು. ಒರಿಪಾಲೆ ಸದ್ಗುಣನು ಎಡ್ಡೆಮೆಗಿಯ. ಇತ್ತೆ ಒಂಜಿ ಎಲ್ಲದ ವಿಷಯ ಪಕ್ಕದ ನಮ್ಮ ಐನೇ ಒಂಜಿ ಗಜಲ್ ಮಾಲ್ತನೆ ಅಂಚಾಂದ್. ಇತ್ತೆ ಎಲ್ಲ ಕರಿ ಕೂಡಲೇ ನಂಗೆ ದಾದಾಪುಂಡು ಮಂಡ ನಮ್ಮ ವರ್ಷ ಚೇಂಜ್ ಆಪುಂಡು ಇಂಗ್ಲೀಷ್ ಕ್ಯಾಲೆಂಡರ್ ಪ್ರಕಾರ. ಆಂಡಲ ಇತ್ತೆ ಅವು ಚಾಲ್ತಿಯೇ ಆತುಂಡು. ಎಂಚ ಯಾನಿತ್ತೆ ಪ್ಯಾಂಟ್ ಪಾಡುವಂತೆ ತಿರುಗೋನೋ ಅಂಚ ಆ ಒಂಜಿ ಇದಾಯ್ತು ಮನ್ಪುರೆ ಚೇಂಜ್ ಬದಲಾವಣೆ ಅಂಚ ಎಲ್ಲೆಡ್ತ ಎಲ್ಲ ಇರ್ತಿಜಿ. ನಂಗೆ ಹೊಸ ವರ್ಷ ಅಸಲಿಗೆ ಸಂವತ್ಸರ ಬುಕ್ ಆಂಡದ ಮಾರ್ಚಿ ಕರಿ ಬುಕ್ ಆಂಡದ ಅಂಚ ಒಂಜಿ ಗಜಲ್ ಓದುವೆ. ಐಕೆ ತರೆ ಬರೋ ಒಂದಿಜ್ಜಿ. ನನ್ನ ಒಂಜಿ ದಿನ ಮಾತ್ರ ಬಾಕಿ ಉಂಡು ಹೊಸ ವರ್ಷ ಬರ್ಪುಂಡು. ನನ ಒಂಜಿ ದಿನ ಮಾತ್ರ ಉಂಡು ಹೊಸ ವರ್ಷ ಬರ್ಪುಂಡು. ಎಂಚ ಕರಿಪುನೆ ದಿನೋನು ಲೆಕ್ಕ ಪಾಡೋಡು ಒಂದು ಹೊಸ ವರ್ಷ ಬರ್ಪುಂಡು. ಎಂಚ ಕರಿಪುನೆ ದಿನೋನು ಲೆಕ್ಕ ಪಾಡೋಡು ಒಂದು ವರ್ಷ ಬರ್ಪುಂಡು. ಇಡ್ಕಿದರೆ ಬರೆಪೇರು ಪ್ರಕಟಣೆಲ ಮಲ್ಪೇರು ನಿಲಿಕೆ ಅಬ್ಬಬ್ಬಾ. ಇಡ್ಕಿದರು ಬರೆಪೇರು ಪ್ರಕಟಣೆಲ ಮಲ್ಪೇರು ನಿಲಿಕೆ ಅಬ್ಬಬ್ಬಾ. ನನ್ನ ಬೇತೆ ಬರವು ಬರು ಎನ್ನೊಂದುಂಡು ಹೊಸ ವರ್ಷ ಬರ್ಪುಂಡು. ನನ್ನ ಬೇತೆ ಬರವು ಬರು ಎನ್ನೊಂದುಂಡು ಹೊಸ ವರ್ಷ ಬರ್ಪುಂಡು. ರಜೆ ಪಂಪಿನವು ಉಂಡೆ ಮೋಕೆ ಮಲ್ಪೆರ ಆಲು ಉಟ್ಟು ಒಟ್ಟುಗುಪ್ಪುನಗ ಪನ್ಲೆ. ರಜೆ ಪಂಪಿನವು ಉಂಡೆ ಮೋಕೆ ಮಲ್ಪೆರ ಆಲು ಒಟ್ಟುಗುಪ್ಪುನಗ ಪಂಡೆ. ಎಲ್ಲ ರಾತ್ರದ ನಲಿಕೆ ತೆಲಿಕೆ ಜೋರಾ ಪುಂಡು. ಎಡೆ ಪರ್ತು ನಲಿಕೆ ನಲಿಕೆ ಮಲ್ಪೆರ ಉಂಡು. ಎಲ್ಲ ರಾತ್ರದ ನಲಿಕೆ ತೆಲಿಕೆ ಜೋರಾ ಪುಂಡು ಹೊಸ ವರ್ಷ ಬರ್ಪುಂಡು. ಹೊಸ ವರ್ಷ ಬರ್ಪುಂಡು. ತಿರುಗೊಂದು ಒಪ್ಪುಂಡು ಮನದ ಗಂಟೆದ ಮುಳ್ಳು ಉಂತಂದೆ ನಿತ್ಯ. ತಿರುಗೋಂದು ಉಪ್ಪುಂಡು ಮನದ ಗಂಟೆದ ಮುಳ್ಳು ಉಂತಂದೆ ನಿತ್ಯ. ಎಲ್ಲ ಕರಿಯಡು ಬೊಕ್ಕ ಬರು ಓಟು ಕೇನುನ ದಂಡು ಹೊಸ ವರ್ಷ ಬರ್ಪುಂಡು. ಎಲ್ಲ ಕರಿಯಡು ಬೊಕ್ಕ ಬರು ಓಟು ಕೇನುನ ದಂಡು ಹೊಸ ವರ್ಷ ಬರ್ಪುಂಡು. ದೊಂಬುಲ ದೊಂಬುಲ ಕಠಿಣ ಆನೆ ಬೆರಿ ಪುಡ ಪಂಪಿಲೆಕ್ಕ ಉಂಡತ್ತೈತೆ. ದೊಂಬುಲ ಕಠಿಣ ಆನೆ ಬೆರಿ ಪುಡಾವು ಪಂಪಿಲೆಕ್ಕ ಉಂಡತ್ತೈತೆ. ನನ್ನ ನಾಲೈದು ತಿಂಗಳು ತರೆ ಪುಡ ಉಂಡು ಹೊಸ ವರ್ಷ ಬರ್ಪುಂಡು. ನಾನ ನಾಲೈದು ತಿಂಗಳು ತರೆ ಪುಡ ಉಂಡು ಹೊಸ ವರ್ಷ ಬರ್ಪುಂಡು. 10 14 ಪೆದಿನಾಲೆಗೆ ಒಂಜಿ ಪೆದಿನಾಲು ಪಾಠ ಮಲ್ಪದಗೆ ಅಂಚಾಂಡು. 10 ಪೆದಿನಾಲೆಗೆ ಒಂಜಿ ಪೆದಿನಾಲು ಪಾಠ ಮಲ್ಪದಗೆ ಅಂಚಾಂಡು. ತರೆ ಬೊಲ್ದಾಯಿನಾಕಲೇ ಜೀವ ಕಂಗಾಲುಡು. ತರೆ ಬೊಲ್ದಾಯಿನಾಕಲೇ ಜೀವ ಕಂಗಾಲುಡು ಸುಣ್ಣ ಆವೊಂದುಂಡು ಹೊಸ ವರ್ಷ ಬರ್ಪುಂಡು. ಸುಣ್ಣ ಆವೊಂದುಂಡು ಹೊಸ ವರ್ಷ ಬರ್ಪುಂಡು. ಎಡ್ಡೆ ಆವಡು ದುಂಬಗಾಂಡಲ ಪಂಪಿ ಪಾತ್ರ ಮಾತ್ರ ತಯಾರು ಏದಗಲ. ಎಡ್ಡೆ ಆವಡು ದುಂಬಗಾಂಡಲ ಪಂಪಿ ಪಾತ್ರ ಮಾತ್ರ ತಯಾರು ಏದೆಗಲ. ಆಪಿನ ಆಪಿ ಲೆಕ್ಕೊನೆ ಆಪಿನವೇ ಪಂತ್. ಆಪಿನ ಆಪಿ ಲೆಕ್ಕೊನೆ ಆಪಿನವೇ ಪಂಪಿ ಶಾಸ್ತ್ರ ಪಂಪುಂಡು ಹೊಸ ವರ್ಷ ಬರ್ಪುಂಡು. ಕಾಸುದಾಯ ಕಂಡನೆತ್ತೆ ಏದಗಲ ಗಟ್ಟಿ ಕಿಸೆಗಾತು ಸುರೇಶ. ಕಾಸುದಾಯ ಕಂಡನೆತ್ತೆ ಏದಗಲ ಗಟ್ಟಿ ಕಿಸೆಗಾತು ಸುರೇಶ. ಹಾಳಾಂಡೆ ಗ್ರಹಚಾರ ಹಾಳಾಂಡೆ ಗ್ರಹಚಾರ ಬಿಲೆ ಬಾನೋಡುಂಡು ಬಿಲೆ ಬಾನೋಡುಂಡು ಹೊಸ ವರ್ಷ ಬತ್ತುಂಡು. ನನ್ನ ಒಂಜಿ ದಿನ ಮಾತ್ರ ಬಾಕಿ ಉಂಡು ಹೊಸ ವರ್ಷ ಬರ್ಪುಂಡು. ಎಂಚ ಕರಿಪುನೆ ದಿನೋನು ಲೆಕ್ಕ ಪಾಡೋಡುಂಡು ಹೊಸ ವರ್ಷ ಬರ್ಪುಂಡು. ನನ್ನ ಒಂಜಿ ದಿನ ಮಾತ್ರ ಮಾಂತರಿಗೆಲ್ಲ ಸೊಲ್ಮೇಲು. ಎಡ್ಡೆ ಆತ ಈ ಕಾರ್ಯಕ್ರಮ ಪೂರ ನಡತದೆ ಖುಷಿ ಆವಡು ಸೋಕಾವಡು ಪಂಡದು ನಟ್ಟೋಡುವೆ. ನಮಸ್ಕಾರ. ಗಜಲ್ ಬಿರ್ಸೆರ್ ಅಂಚನೆ ಮುಕ್ತಕದ ಬಿರ್ಸೆರ್ ಆಯಿನ ಡಾಕ್ಟರ್ ಸುರೇಶ್ ನೆಗಳಗುಳಿ ಬಾರಿ ಪೊರ್ಲುದ ಕಬನನ್ನು ಮೊಡೆತದು ಬಾರಿ ಪೊರ್ಲುಡೆ ವಾಚನನ್ನು ಮಲ್ತಾರೆ. ಇರೆಗ್ ಸೊಲ್ಮೆಲು. ನನ್ನ ದುಂಬಗು ಡಾಕ್ಟರ್ ಸಂತೋಷ್ ಆಳ್ವ ಎಂಬೆರೇನು ವಾಚನದ ಕಟ್ಟೆಗೆ ಎದುಕೊನೊಂದುಲ್ಲೆ. ಸೊಲ್ಮೆಲು ಮಾತೆರೆಗ್ಲ. ಈ ಕವಿತೆದ ಶೀರ್ಷಿಕೆ ಬಂಡಸಾಲೆ. ಬದುಕು ನಾಟಕ ಪನ್ಪೆರು ವೇದಾಂತಿಲು, ಬದುಕು ನಾಟಕ ಪನ್ಪೆರು ವೇದಾಂತಿಲು, ಬದುಕು ಮಾಯ ಪನ್ಪೆರು ಆಧ್ಯಾತ್ಮಿಲು, ಬದುಕು ಮಾಯೆ ಪನ್ಪೆರು ಆಧ್ಯಾತ್ಮಿಲು, ಬದುಕು ನಾಟಕಲ ಅತ್ತು ಬದುಕು ಮಾಯಲ ಅತ್ತು, ಬದುಕು ನಾಟಕಲ ಅತ್ತು ಬದುಕು ಮಾಯಲ ಅತ್ತು, ಬದುಕು ಬಂಡಸಾಲೆ, ಬದುಕು ಬರವುದ ಬಂಡಸಾಲೆ, ಬದುಕು ಸರವುದ ಬಂಡಸಾಲೆ. ಕಲ್ಪಾದಿ ತೋಜಯೆ ಕಲ್ಪುನೆನು ಕಲ್ಪಾವಂದೆ ಕುಲ್ಲಯೆ, ಕಲ್ಪಾದಿ ತೋಜಯೆ ಕಲ್ಪುನೆನು ಕಲ್ಪಾವಂದೆ ಕುಲ್ಲಯೆ, ಕಲ್ಪುನ ಕಡ್ಡಾಯ ಮಾತೆರೆಗ್ಲ, ಕಲ್ಪುನ ಕಡ್ಡಾಯ ಮಾತೆರೆಗ್ಲ, ಅನುಭವ ಬೋಡು ಪಂಡ ತಿಕ್ಕಂದು ಬೊರ್ಚಿ ಪಂಡ ಬುಡಂದು, ಅನುಭವ ಬೋಡು ಪಂಡ ತಿಕ್ಕಂದು ಬೊರ್ಚಿ ಪಂಡ ಬುಡಂದು, ಮಾಮಲ್ಲ ಚೋದ್ಯತೂಲೆ ಮಾಮಲ್ಲ ಚೋದ್ಯತೂಲೆ, ಕಲ್ತಿನಕುಲು ಕಲ್ತಾಂದು ಪನಯರು, ಕಲ್ತಿನಕುಲು ಕಲ್ತಾಂದು ಪನಯರು, ಕಲ್ತೊಂದೆ ಪೋಪೆರು ಕಲ್ತೊಂದೆ ಪೋಪೆರು ಪೋಪೆರು ಪಿರಬರಯರು ಗೆಂದಿಯರು, ಕಲ್ತಿನಕುಲು ಕಲ್ತಾಂದು ಪನಯರು ಕಲ್ತೊಂದೆ ಪೋಪೆರು ಕಲ್ತೊಂದೆ ಪೋಪೆರು ಪೋಪೆರು ಪಿರಬರಯರು ಗೆಂದಿಯರು. ಏತೊಂಜಿ ಅನುಭವದ ಪಾಠಶಾಲೆ, ಏತೊಂಜಿ ಅನುಭವದ ಪಾಠಶಾಲೆ, ಬಂಜಿ ದಿಂಜವುನ ಪಾಕಶಾಲೆ, ಬಂಜಿ ದಿಂಜವುನ ಪಾಕಶಾಲೆ, ಈ ಬದುಕದ ಬಂಡಸಾಲೆ, ಈ ಬದುಕದ ಬಂಡಸಾಲೆ. ಅಕ್ಲೆಗ್ ಅಕುಲು ಮೊಕ್ಲೆಗ್ ಮೊಕುಲು, ನಿಕ್ಲೆಗ್ ನಿಕುಲು ಎಂಕ್ಲೆಗ್ ಎಂಕುಲು, ಮಾತಾ ಸಮನೆ ಸಮ ಸಮನೆ, ಅಕ್ಲೆನ ಬದುಕು ಅಕ್ಲೆಗ್ ಮೊಕ್ಲೆನ ಬದುಕು ಮೊಕ್ಲೆಗ್, ನಿಕ್ಲೆನ ನಿಕ್ಲೆಗ್ ಎಂಕಲ್ನ ಎಂಕ್ಲೆಗ್, ಬದುಕು ಸಮ ಸಮನೆ. ವೇದಾಂತಿಲು ನಾಟಕ ಪಂಡಿನಿ ಉಂದೇನೆ, ಆಧ್ಯಾತ್ಮಿಲು ಮಾಯ ಪಂಡಿನಿ ಉಂದೇನೆ, ಗೇನದ ಪೊಲಬುದಾಂತಿನ ಬದುಕು ಸೂತ್ರ ಕಡ್ಡಿನ ಗಾಳಿಪಟದಂಚ, ಗೇನದ ಪೊಲಬುದಾಂತಿನ ಬದುಕು ಸೂತ್ರ ಕಡ್ಡಿನ ಗಾಳಿಪಟದಂಚ, ಗೇನದ ಪೊಲಬು ದಿಂಜಿನ ಬದುಕು ಕರನಿಲಿಕೆ ದಿಂಜಿನ ನೀರು ದೆಲ್ಕ, ಕರನಿಲಿಕೆ ದಿಂಜಿನ ನೀರು ದೆಲ್ಕ. ಬದುಕದ ಬಂಡಸಾಲೆಡು ನಮಕಿನಿ ಬೋಡು ಗೇನದ ಅರ್ಬು, ಬದುಕದ ಬಂಡಸಾಲೆಡು ನಮಕಿನಿ ಬೋಡು ಗೇನದ ಅರ್ಬು, ಅಪಗ ಬದುಕು ಸುಖಕ್ಕೂ ತಿರ್ಗು, ಅಪಗ ಬದುಕು ಸುಖಕ್ಕೂ ತಿರ್ಗು. ಸೊಲ್ಮೇಲು. ಬದುಕು ಬರವುದ ಬಂಡಸಾಲೆ ಪನ್ಪಿಂಚಿ ಪುರ್ಲ ಕವಿತೆಯನ್ನು ಮುಡಿತದು ವಾಚನ ಮಲ್ತಿನ ಇರೆಗು ಸೊಲ್ಮೆಲು. ನನ್ನ ದುಂಬಗು ಚೆನ್ನಪ್ಪ ಅಳಿಕೆ ಎಂಬೆರು ಕವನ ವಾಚನ ಮಲ್ಪೊಡು ಪಂದಕ್ಕೆ ಏನೊಂದುಲ್ಲ. ರೇಮಂಡ್ ಡಿಕೊನ್ನ ತಾಕೆಡೆ ಮೇರು ಕವನ ವಾಚನ ಮಲ್ಪೊಡು ಪಂದು ಭಿನ್ನಯ ಮಲ್ತೊಂದುಲ್ಲ. ಎಂಕೆಲ್ಲ ಊರುಡು ಮಾತಲ ಪೊರ್ಲ ಒಂದುಂಡು ಅಂಚ ಎನ್ನ ಕವಿತೆ ಪೊರ್ಲಾಂಡಪ್ಪ ಪೊರ್ಲಾಂಡು, ಪೊರ್ಲಾಂಡಪ್ಪ ಪೊರ್ಲಾಂಡು ನಮ್ಮನ ಊರು ಕೇರಿ, ಪೊರ್ಲಾಂಡಪ್ಪ ಪೊರ್ಲಾಂಡು ಎಂಕೆಲ್ಲ ಊರು ಕೇರಿ, ರೋಡು ದರಿಪೇರಿ ನಡತ್ತು ಪೋಯರೆ ಮಾತ್ರ ಕೆಸರ್ದ ಸಾದಿ, ಕಾಸು ಕೊರ್ದು ಬಾಟ್ಲಿದಾನೆ ನೀರು ಬರಿ, ಪೊರ್ಲಾಂಡಪ್ಪ ಪೊರ್ಲಾಂಡು ನಮ್ಮನ ಊರು ಕೇರಿ. ಕಾರು ಖಾಲಿ ಕಾರುಡು ನಡಪಿನ ನರಮಣಿ ಇಜ್ಜಿ ಊರುಡು, ಐಕಾದ್ ವ್ರತವಲ್ಪೊಡು ವರ್ಷೊಡೋರ, 5 ರೂಪಾಯಿದ ಮಿಠಾಯಿ ತಿಂದೇಡ ಗೂಗಲ್ ಪೇ ಕೇನ್ವೇರು ಜೋಕುಲು, ಪೊರ್ಲಾಂಡಪ್ಪ ಪೊರ್ಲಾಂಡು ಎಂಕಲ ಊರು ಕೇರಿ. ಅಜ್ಜೇರು ನಡ್ತಿನ ಮರಕುಲು ಅಡ್ಯಾಯ ಮಾರ್ಗೋಗು ಕೋಟಿ ಖರ್ಚು ಮಲ್ತು ನಡಿಯರು ದೈಕುಲು ಗುಂಡಿ ಒಂಜೆ ವರ್ಷಗೊರ ವನ ಮಹೋತ್ಸವಲು, ಪೊರ್ಲಾಂಡಪ್ಪ ಪೊರ್ಲಾಂಡು ಎಂಕಲ ಊರು ಕೇರಿ. ಮೈನಿಲ್ಕೆ ಕುಂಟು ತುತ್ತಿಯರ್ಡ ದೂರ ಬಲ್ಪೇರು ಎಂಕಲ ಜೋಕುಲು, ಮೂಜಿ ದಿನ ಮೀ ಅಂದೆ ಮೆಯ್ಟ್ ಸೆಂಟ್ ಪಾಡಂದು ತಿರ್ಗುನಕುಲು, ಪೊರ್ಲಾಂಡಪ್ಪ ಪೊರ್ಲಾಂಡು ಎಂಕಲ ಊರು ಕೇರಿ. ಪೇಪರ್ಡ್ ಸುದ್ದಿ ಬತ್ತೆಡ ಉಡ್ಡುವೆರು ಜೋಕುಲು, ಮಲ್ತಿ ಕೆಲಸನ ಕನಮತ್ತಂಡ ಕುದುರೆಡ್ದುಂಬು ಕುಡು ಕಡೆಪುನಡ್ದುಂಬು ಉಡಾರಿಗೆ ಮಲ್ತದು ಸೆಲ್ಪಿದ ಮರ್ಲನಕಲು ಪೊರ್ಲಾಣಪ್ಪ ಪೊರ್ಲು ಎಂಕಲ ಊರು ಕೇರಿ కొంಡೆ పేరు తొట్టె ఆయనే ಕೈಕಂಜಿ ಪೂರ ಗೋಸಾಲೆಗೆ ಪೋತುಂಡು ಇಲ್ಲದ ಬೆತ್ತಡೆ ಮಾತ್ರ ಕ್ರೈಸ್ತ ಜೈನ ಪಾರ್ಸಿ ಬ್ರಾಹ್ಮಣರು ಬ್ಯಾರ್ಲು ಒಂಜೇ ಬಿತ್ತಿರಡು ಉಂತುನು ಪೊರ್ಲಾಂಡಪ್ಪ ಪೊರ್ಲು ಎಂಕಲ ಊರು ಕೇರಿ ಮಾಂತಲ ಎಡ್ಡೆ ಆತುಂಡು ಮಾಂತಲ ಎಡ್ಡೆ ಆತುಂಡು ಸೂರ್ಯೆ ಚಂದ್ರೆ ಗಾಲಿ ಒಂಜೇ ಒರಿದುಂಡು ಅವು ಬದಲಾತುಜಿ ಪಾಲ್ ಮಲ್ಪರೆ ಏರೆಡ್ದಿಲ ಆತುಜಿ ಒಂಜೇ ಜಾತಿ ಒಂದೇ ಧರ್ಮ ಪನ್ಪಿ ದೈವ ನುಡಿ ಸತ್ಯಾಂಡು ಪೊರ್ಲಾಂಡಪ್ಪ ಪೊರ್ಲಾಂಡು ಎಂಕಲ್ನ ಊರು ಕೇರಿ. ಧನ್ಯವಾದ. ಪೊರ್ಲಾಂಡಪ್ಪ ಪೊರ್ಲಾಂಡು ಎಂಕಲ್ನ ಊರು ಕೇರಿ ಪಂದು ಬಾರಿ ಪೊರ್ಲುದ ಕವನನು ಮೊಡೆದು ವಾಚನ ಮಲ್ತಾರೆ ಸರ್. ಇರೆಗು ಸೊಲ್ಮೆಲು. ನನ್ನ ದುಂಬಗು ಸುಲೋಚನಾ ಪಚ್ಚಿನಡ್ಕ ಎಂಬೆರೆನು ವಾಚನದ ಕಟ್ಟೆಗೆ ಬರಡು ಪಂದು ಭಿನ್ನಾಯಮಂತಂದುಲ್ಲೆ. ಎನ್ನ ಕವಿತೆದ ಶೀರ್ಷಿಕೆ ಇಲ್ಲದುಲ್ಲೈ ಸೋತು ಕುಲ್ಲುದಿ ಪೊಣ್ಣಾಕ್. ಮನಸ್ಸದ ಬಾಕಿಲ್ಗ್ ಚಿಲ್ಕ ಪಾಡ್ದು ದೆಂಗದು ಕುಲ್ಲಡ ಪೊಣ್ಣೆ, ಮನಸ್ಸದ ಬಾಕಿಲ್ಗ್ ಚಿಲ್ಕ ಪಾಡ್ದು ದೆಂಗದು ಕುಲ್ಲಡ ಪೊಣ್ಣೆ, ಒಂತೆ ನಿಲ್ಕುದಾಂಡಲ ತೂವೊಂದಿಪ್ಪು. ಮನಸ್ಸಿನ ಮಯಮಯ ಮಲ್ಪಡ ಒಂತೆ ಬೊಲ್ಪುಗು ಬಲ, ಮನಸ್ಸಿನ ಮಯಮಯ ಮಲ್ಪಡ ಒಂತೆ ಬೊಲ್ಪುಗು ಬಲ, ಅರಲನ ತುಡರು ನಂಚೂರು ತೂಲ. ಮನಸ್ಸದ ಚಾವಡಿದ ಉಜ್ಜಾಲಿಡು ನಿಲೆಯಾಯಿ ಗೇನನು ಪತನು, ಮನಸ್ಸದ ಚಾವಡಿದ ಉಜ್ಜಾಲಿಡು ನಿಲೆಯಾಯಿ ಗೇನನು ಪತನು ತುಲಾ. ಬಂದ್ ಮಲ್ತು ಕುಲ್ಲಿ ಅಂಡ ಈ ಸಂದದ ಪೋಪ, ಬಂದ್ ಮಲ್ತದೆ ಕುಲ್ಲಿ ಅಂಡ ಈ ಸಂದದ ಪೋಪ, ಬೆಂದ್ರದ ಕೊಟ್ಟಿಯಗ ಬನ್ನಗಾಂಡಲ ಪಿದೈ ನಿಲ್ಕದೆ ಪೊಣ್ಣೆ, ಬೆಂದ್ರದ ಕೊಟ್ಟಿಯಗ ಬನ್ನಗಾಂಡಲ ನಿಲ್ಕದೆ ಪೊಣ್ಣೆ, ಈ ಮೀನ ನೀರು ಅಲ್ಪನೇ ಒಂದುದು ಮಣ್ಣು ಪತ್ತದ ಜ ಅಂಚ ಆವಡ ಅಂಚ ಆವಡ ಜಾಲುಗೊರ ಬಲದೆ ನುಂಗೆರೆ ಪಾಡ್ದಿನ ಬಾರು ಎನ್ನ ಕಾಲ ಕರಿಣಂದು ಬುಲಿಪುಣ ಪಂಡ್ಲ, ನುಂಗೆರೆ ಪಾಡ್ದಿನ ಬಾರು ಎನ್ನ ಕಾಲ ಕರಿಣಂದು ಬುಲಿಪುಣ ಪಂಡ್ಲ, ಬಜ್ಜೆಯಿ ತಾರಯಿ ಕನಕ್ ಮಡಲ್ ಬಿಜಕ್ರೆ ಒವ್ವಾಂಡಲ್ಲ ಬುಲ್ತಿನೇನು ತೂಯನ ಬೊರ್ಚಿ, ಅಟ್ಟೊಡಿತ್ತಿ ಅರಿತ ಮುಡಿನ ತೂಲದೆ, ಕುಪ್ಪಿಡಿತ್ತಿ ಕುಕ್ಕು ಪಚ್ಚಿರು ತೌತೆ ಏರಾಂಡಲ ದುಕ್ಕಿತೇರ, ಕೋರಿ ಪುಚ್ಚೆ ನಾಯಿ ತನ್ನ ಇಲ್ಲತ್ತಂದು ಬುಲಿತಂಡ, ಬೆನ್ನಿಗು ಮುರುಂಟೊಡು ಕುರುಂಟೊಡು ನಸೆವೊಡು, ಬೆನ್ನಿಗು ಮುರುಂಟೊಡು ಕುರುಂಟೊಡು ನಸೆವೊಡು, ಮೆಯ್ಕ್ ಪೆಟ್ಟು ಮನಸ್ಸಿಗೆ ಪೆಟ್ಟು, ಮೆಯ್ಕ್ ಪೆಟ್ಟು ಮನಸ್ಸಿಗೆ ಪೆಟ್ಟು, ಪೆಟ್ಟು ಬೂರುಂಡನ್ನೇ ಚರ್ಮಗು ಬಲ ಬರ್ಪುನಿ, ಸಾದಿ ತತ್ತ ಸಾದಿ ನಡತುಂಡನೇ ಊರು ಗೊತ್ತಾಪುನಿ, ಸಾದಿ ನಡತುಂಡನೇ ಊರು ಗೊತ್ತಾಪುನಿ, ಈ ಪೊರ್ಲು ಮಾಜುಂಡು ಪಂಡಿ ಎನ್ಯಾಡ, ಈ ಪೊರ್ಲು ಮಾಜುಂಡು ಪಂಡಿ ಎನ್ಯಾಡ, ಮನ್ನ ಬಾಜನಗುಲ ಬಿಲೆ ಬರ್ಪುಂಡು, ಮಣ್ಣ ಬಾಜನಗುಲ ಬಿಲೆ ಬರ್ಪುಂಡು, ಐನ ಕರಂಚಾದ ಅಟಿಲ್ ಮಲ್ಪುನಗ ಪುಟ್ಟುದು, ಐನ ಕರಂಚಾದ ಅಟಿಲ್ ಮಲ್ಪುನಗ ಪುಟ್ಟುದು ಬಲತದ ಸೈಪಿನ ಇತ್ತಿನವೇ, ಪುಟ್ಟುದು ಬಲತದ ಸೈಪಿನ ಇತ್ತಿನವೇ ಪೊಣ್ಣೆ, ಬದುಕು ಗೊಂಜಿ ಗೇನ ಬೊರ್ಚ ಪನ್ಲಗೆ, ಬದುಕು ಗೊಂಜಿ ಗೇನ ಬೊರ್ಚ ಪನ್ಲಗೆ, ಪಿದೈ ಬಲ ಊರೊರ್ಮೆ ತೂಲ, ಪಿದೈ ಬಲ ಊರೊರ್ಮೆ ತೂಲ, ಮುಟ್ಟಿಕಲ್ಲು ಜಪ್ಪು ಲಕ್ಕುದುಂತು ಲೋಕನು ತೇರಿಲ್ಲ, ಲಕ್ಕುದುಂತು ಲೋಕನು ತೇರಿಲ್ಲ. ಸುಲ್ಮೆಲು. ಹೊಣ್ಣು ಅಬಲೆ ಹತ್ತು ಸಬಲೆ ಪನ್ಪಿಂಚಿ ಪುರ್ಲ ಕವನನ ಮುಡಿತು ವಾಚನ ಮಲ್ತಿನ ಇರೆಗು ಸೊಲ್ಮೆಲು. ನನ್ನ ದುಂಬುಗು ಸುಮಂಗಲ ದಿನೇಶ್ ಶೆಟ್ಟಿ ಕುಂಪಲ ಎಂಬೆರು ಕವನ ವಾಚನ ಮಲ್ಪೊಡು ಪಂದು ಭಿನ್ನಯ ಮಂತಂದುಲ್ಲೆ. ಮಾತರೆಗ್ಲಾ ಪುಡ್ಯೊಂದು ಎನ್ನ ಕವಿತೆದ ತರೆಬರವು ಬದುಕು ಪನ್ಪಿ ಉಜ್ಜಾಲ್. ತೂಂಕೊಡು ಈ ಬದುಕು ಪನ್ಪಿ ಉಜ್ಜಾಲನು ತೂದು ಅಗಪೊಡು ಮಿತ್ತು ತಿರ್ತದ ತಾದಿನು, ತೂಂಕೊಡು ಈ ಬದುಕು ಪನ್ಪಿ ಉಜ್ಜಾಲನು ತೂದು ಅಗಪೊಡು ಮಿತ್ತು ತಿರ್ತದ ತಾದಿನು, ಅಜ ತಪ್ಪಂದ ದೀವೊಂದು ನಡಪೊಡು ಪಜ್ಜುನು, ಅಜ ತಪ್ಪಂದ ದೀವೊಂದು ನಡಪೊಡು ಪಜ್ಜುನು, ಒಂತೆ ಅಮರಂಡ ಜಾರ್ದು ಬೂರು ತೂವೋನು, ಒಂತೆ ಅಮರಂಡ ಜಾರ್ದು ಬೂರು ತೂವೋನು, ದುಂಬು ಬರ್ಸಗು ನಡತು ಪೋವೊಡು ಬೇನೆ ಬೆಸರನು ದೂರ ಮಲ್ಪೊಡು, ದುಂಬು ಬರ್ಸಗು ನಡತು ಪೋವೊಡು ಬೇನೆ ಬೆಸರನು ದೂರ ಮಲ್ಪೊಡು, ಕಲ್ಲು ಮುಲ್ಲುನು ತಿಳಿದೇ ಪಿದಡೊಡು, ಕಲ್ಲು ಮುಲ್ಲುನು ತಿಳಿದೇ ಪಿದಡೊಡು, ಗೆಲ್ಮೆನ ದೈಸಿರನು ನಮನೇ ನಾಡೊಡು, ಗೆಲ್ಮೆನ ದೈಸಿರನು ನಮನೇ ನಾಡೊಡು, ಪೋಡ್ದು ಕುಲ್ಲಡ ಪೋಪಿ ರಬಸದ ಪೆಟ್ಟುಗು ತಿಗಲೆ ಕೊರ್ದು ನಡಪು ಬರ್ಪಿಂಚಿ ಕಷ್ಟೊಲೆಗ್ ಪೋರ್ದು ಕುಲ್ಲಡ ಪೋಪಿ ರಭಸದ ಪೆಟ್ಟುಗು ತಿಗಲೆ ಕೊರ್ದು ನಡಪು ಬರ್ಪಿಂಚಿ ಕಷ್ಟೊಲೆಗ್ ಕೆಲಪೆರೆ ಸಾರ ಜನ ನಿನ್ ಕೆಲಪೆರು ಸಾರ ಜನ ನಿನ್ನ ಮಿತ್ತದ ನಂಜಿಗು ಕೆಲಪೆರು ಸಾರ ಜನ ನಿನ್ನ ಮಿತ್ತದ ನಂಜಿಗು ಕೊಂಡೆ ಕೆಬಿ ಮಲ್ಪಡ ಆ ಮಂದೆಲೆನ ದೊಂಡೆಗು ಕೊಂಡೆ ಕೆಬಿ ಮಲ್ಪಡ ಆ ಮಂದೆಲೆನ ದೊಂಡೆಗು ತೆಲಿಕೆ ಮೂಡುದು ಉಡಲು ದಿಂಜೊಡು ಬುಲಿಪು ಮಾಜಿದು ಕುಶಿಟು ತೇಲೊಡು ತೆಲಿಕೆ ಮೂಡುದು ಉಡಲು ದಿಂಜೊಡು ಬುಲಿಪು ಮಾಜಿದು ಕುಶಿಟು ತೇಲೊಡು ಚೀಪೆ ಪುಟ್ಟುದು ಕನಪೆ ಮಾಜೊಡು ಚೀಪೆ ಪುಟ್ಟುದು ಕನಪೆ ಮಾಜೊಡು ಪೇರ ಮನಸದ ಮೋಕೆ ಪಾತೆರಡು ಪೇರ ಮನಸದ ಮೋಕೆ ಪಾತೆರಡು ಸ್ವರ್ಗ ಮಲ್ಪೊಡು ಸೇರ್ದು ಮಾತೆರ್ಲಾ ಭೂಮಿನು ಕೂರ್ದು ಬದುಕೊಡು ಪ್ರೀತಿ ಪ್ರೇಮದ ಮಾಡ್ದಡಿಟು ಸ್ವರ್ಗ ಮಲ್ಪೊಡು ಸೇರ್ದು ಮಾತೆರ್ಲಾ ಭೂಮಿನು ಕೂರ್ದು ಬದುಕೊಡು ಪ್ರೀತಿ ಪ್ರೇಮದ ಮಾಡ್ದಡಿಟು ಕೈಕ್ ಕೈ ಗೋಡಿಯಾದು ಸಾಗಾವಡು ಜೀವನನು ಕೈಕ್ ಕೈ ಗೋಡಿಯಾದು ಸಾಗಾವಡು ಜೀವನನು ಪರಡಾವಡು ನಮ್ಮ ಪುಣ್ಯ ಮಣ್ಣುದ ಕಮ್ಮೆನನು ಪರಡಾವಡು ನಮ್ಮ ಪುಣ್ಯ ಮಣ್ಣುದ ಕಮ್ಮೆನನು ಸೊಲ್ಮೇಲು. ಬದುಕು ಪನ್ಪಿನವು ಕಷ್ಟ ಸುಖನು ಸರಿಯಾದ ತೂಂಕುನ ಉಜ್ಜಾಲು ಪನ್ಪಿಂಚಿ ಪೊರ್ಲ ಕವಿತೆನು ವಾಚನ ಮಲ್ತಿನ ಸುಮಂಗಲ ದಿನೇಶ್ ಶೆಟ್ಟಿ ಕುಂಪಲ ಎಂಬೆರೆಗು ಸೊಲ್ಮೆಲು. ಇತ್ತ ಮಿತ್ತರ್ಮಿಡಿತ್ತಿನ ಮಾತಾ ಕವಿಕುಲು ನನ್ನ ದುಂಬುದ ಕವಿಕುಲಿಗೆ ವೇದಿಕೆಯನ್ನು ಅನುಮಂತು ಕೊರಡು ಪಂದು ಭಿನ್ನಾಯಮಂತೊಂದುಲ್ಲ. ನನ್ನ ದುಂಬಗು ಅಶೋಕ್ ಎನ್ ಕಡೆ ಶಿವಾಲಯ, ಉಮೇಶ್ ಶಿರಿಯ, ಜೀವಪರಿ, ಯಶವಂತ್ D S, Rekha Sudesh Rao, Soumya R Shetty ಈ ಕವಿಕುಲೇನು ಮೋಕೆಡು ವೇದಿಕೆಗೆ ಎದುಕೊಂಡೊಂದುಲ್ಲ. ಮೊಕ್ಲಿಗೆ ವಿದ್ಯಾ ಇಡುಕಿದು ಮೇರು ಪುರ್ಪ ಕೊರ್ದು ಎದುಕೊನಡು ಪಂದು ಭಿನ್ನಯಮಂತೊಂದುಲ್ಲ. ಅಶೋಕ್ ಎನ್ ಕಡೆಶೀಲ ಶಿವಾಲಯ ಎಂಬೇರು ವೇದಿಕೆಗೆ ಬರಡು ಪಂದು ಕೇನೊಂದುಲ್ಲ. ಎನ್ನ ನಲಿಕದ ಈ ಪೊರ್ತುಡು ಇನ್ನೊಂದು ಕವಿತೆ. ಮಣ್ಣು ಮುನಿನಾಗ ಮಣ್ಣು ಮುನಿನಾಗ ಇಲ್ಲ ಬರಿತ ಮಜಲನು ಸೊರ್ಕಲಾಕೊಂದುಂಡು ಇಲ್ಲ ಬರಿತ ಮಜಲನು ಸೊರ್ಕೊಲಾಕೊಂದುಂಡು ಮಂಜ ಮಂಜಲ್ machine ton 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 sound ಕೇಂಡು ton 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 ಸೌದ ಕೇಂಡು ಕೊಪ್ಪರಿಗೆನೇ ಆದಿಪ್ಪೊಡು ಜತ್ತು ಪೋಂಡು ಪೋದು ತೂಪೆ ಕೊಟ್ಟು ಪಿಕ್ಕಾಸು ನುಗ ನಾಯರೆ ದೂಪೆ ಪಿರ ತಿರ್ಗದ ಬರ್ಪೆ ಪಿರ ತಿರ್ಗದ ಬರ್ಪೆ ಮಗನ ತರಮಿತ್ತು ಜಿಡದೆರ್ತಿ ಸರ್ಪೆ J C B ಅರಿ ಪೇರು ಪೆತ್ತ ಮೈನಿಲ್ಕೆ ಕುಂಟು ಮಗಲೆಗೊಂಜಿ ಮದಿಮೆ ಪೂರ ಧರ್ಮಾರ್ಥ ಸರ್ಕಾರ ಕೊರುನುಂಡು ಭಾಗ್ಯದ ಬಾಗಿಲೆಡೆ ಇಪ್ಪುನ ಯಾನು ಭಾಗ್ಯದ ಬಾಗಿಲೆಡೆ ಇಪ್ಪುನ ಯಾನು ಬೆಂಪುನೇ ಮರಪಡಾಂಡು ಧರ್ಮದರಿನು ಮುನ್ನುವುದಕ್ಕೆ ಮಾರಿಯ ಬಂಜಾರ ಪರಿಯ ಪಡರಿ ಬೂರಿ ಪಾಲ್ದ ಕಂಡೋಡು ಬೂರಿಯ ಎಂಚಿನ ನಾ ಮೂರಿ ಎಂಚಿನ ಮೂರಿ ಪರಾಡು ತೂನಗ ಸೇರು ಕಲಸೆ ತಡ್ಪೆ ಕಂಚಡ್ಪೆದ ಗೋರಿ ಮೆಯ್ಯಡಿ ಪರತ್ತಡು ಅರಿತಂಚಿನ ಪುರಿ ವೆಯ್ಯಡಿ ಪರತ್ತುಂಡು ಅರಿತಂಚಿನ ಪುರಿ ಮೂಕು ಗೆಡ್ತುಂಡು ಮಣ್ಣ ಮೂರಿ ಮೂರು ನಕಲಿಯರು ಬೈಪಾವನಕ್ಲಿಯರು ಮೂರು ನಕಲಿಯರು ಬೈಪಾವನಕ್ಲಿಯರು pizza burger packet ಪೇರು ಅಪ್ಪ ಜೋಕಲು ಪಟ್ಟು ತಿನ್ಪೇರು. ದಾದನೋ ಜೀವಪ್ಪ ಕರಿಂಚಿ ವಾಸನೆ, ದಾದನೋ ಜೀವಪ್ಪ ಕರಿಂಚಿ ವಾಸನೆ, ಸೊಂಟ ಬಗ್ಗಾದ ಲಕ್ಕಾದ ದೂಯೆ ಸೂಂಟನ ಆತುಂಡು ಸೂಂಟನ ಆತುಂಡು ಕತ್ತಿ ಮುಟ್ಟತ್ತಿ ಮಣೆ ಪೆರದನೆ ಮೂಂಕು ಗೆಡ್ತಿ ನಾತ ಸುಡುಕಿರಿದನೆ ಮೂಂಕು ಗೆಡ್ತಿ ನಾತ ಸುಡುಕಿರಿದನೆ ಬಾಲೆ ತಿನ್ನೊಂದಿತ್ತಿ ಬರ್ಗರ್ಡು ಇತ್ತನೆ ಏರೆನಾ ಕೊಂಬೇರೆ ಬಾಲೆ ತಿನ್ನೊಂದಿತ್ತಿ ಬರ್ಗರ್ಡು ಇತ್ತಿನೇ ಏರೆನಾ ಕೊಂಬೇರೆ ಮೂಜಿ ಮಾಳಿಗೆದ ಇಲ್ಲಿ ಪೂರಾ ಗ್ರಾನೈಟ್ ಕಲ್ಲು ಒಂಜೆ ಒಂಜಿ ಪಜಿರು ಕೊಡಿ ಅಂದಿ ಜಾಲು ಮೂಜಿ ಮಾಳಿಗೆದ ಇಲ್ಲಿ ಪೂರಾ ಗ್ರಾನೈಟ್ ಕಲ್ಲು ಒಂಜೆ ಒಂಜಿ ಪಜಿರು ಕೊಡಿ ಅಂದಿ ಜಾಲು ಮೂಜಿ ಜನತ ಬದುಕು ವಾ ಒಂಜಿ ಪೊರ್ಲು ಪಿರಾವುಡು ದಾದನ ಪುರಲ್ ಲೆಕ್ಕಾಂಡು ಪಿರಾವುಡು ದಾದನ ಪುರಲ್ ಲೆಕ್ಕಾಂಡು ಪಾತಾಲೋರ್ದೆ ಮಿತರ್ದು ಬೈದಿಡೋದನ್ನೋ ಪಾತಾಲೋರ್ದೆ ಮಿತರ್ದು ಬೈದಿಡೋದನ್ನೋ ಉದಲೊಕ್ಕು ಲೆಕ್ಕ ಕೇನೊಂದುಂಡು ಉದಲೊಕ್ಕು ಲೆಕ್ಕ ಕೇನೊಂದುಂಡು ಪುರೆಲೊಂದುಂಡು ಕಡಪಿ ಕಲ್ಲು ಬೀಸಿ ಕಲ್ಲು ತೇಪಿ ಕಲ್ಲು ಕಡಪಿ ಕಲ್ಲು ಬೀಸಿ ಕಲ್ಲು ತೇಪಿ ಕಲ್ಲು ಎನ್ನ ಇಲ್ಲು ಪೂರಾ ಗ್ರಾನೈಟ್ ಕಲ್ಲು ಅಡಿ ಅಡಿಕೆ ಜತ್ತಿಲೆ ಕಾನಿ ಅಡಿ ಅಡಿಕೆ ಜತ್ತಿಲೆ ಕಾನಿ ಪುದರು ಬರೆದೀತಿನ ಮಸೋಣದ ಕಲ್ಲು ಅಡಿ ಅಡಿಕೆ ಜತ್ತಿಲೆ ಕನೆ ಪುದರು ಬರೆದೀತಿನ ಮಸೋಣದ ಕಲ್ಲು ನನ್ನ ಎನ್ನವು ನನ್ನ ಎನ್ನವು ಎನ್ನವು ಗೋಲು ಮಾತ್ರ ಎಲ್ಲ ಸೊಲ್ಲು. ಇತ್ತದ ಯಾಂತ್ರಿಕ ಬದುಕು ನೆದ ಬೇನೆ ಬೇಜಾರ್ನು ತನ್ನ ಕವಿತೆಡು ಪೊರ್ಲುಡೆ ಮೊಡೆತದು ವಾಚನ ಮಲ್ತಿಂಚಿ ಅಶೋಕ್ ಎನ್ ಕಡೇಶಿಲ ಶಿವಾಲಯ ಮೆರೆಗು ಸೋಲ್ಮೇಲು ನನದುಂಬಗು ಹಿರಿಯ ಕವಿಗಳಾಯಿನಂಚಿನ ಉಮೇಶ್ ಶಿರಿಯ ಎಂಬೆರೆನು ವಾಚನದ ಕಟ್ಟೆಗೆ ಬರಡೊಂದು ಭಿನ್ನಯಮಂತಂದುಲ್ಲ. ಮಾತೆರೆಗ್ಲ ಸೋಲ್ಮೇಲು ಎನ್ನ ಕವಿತೆದ ತರೆಬರವು ಸೋತುದೆ ಉಡಲ ಮೋಕೆನ ತೂದೆ ಪನೋಡುದೆ ಪುಡೈ ನಿಲಿಕೆನೆ ಉಂಡುದೆ ಉಡಲ ಮೋಕೆನ ತೂದೆ ಪನೋಡುದೆ ಪುಡೈ ನಿಲಿಕೆನೆ ಉಂಡುದೆ ಓಡೆ ಪೋಂಡಲ ನಿನ್ನ ನೆನಪುದೆ ಬಡವುದಾಂತೇನೆ ಆಂಡುದೆ ಓಡೆ ಪೋಂಡಲ ನಿನ್ನ ನೆನಪುದೆ ಬಡವುದಾಂತೇನೆ ಆಂಡುದೆ ಎಂಚ ಮರಪೊಡು ಕರಿದಿ ಕಾಲೋನು ಅಂಚಿ ಮೋಕೆನು ತೆರಿಯೋನು ಎಂಚ ಮರಪೊಡು ಕರಿದಿ ಕಾಲೋನು ಅಂಚಿ ಮೋಕೆನು ತೆರಿಯೋನು ಒಂಚಿ ಪೋಂಡಲ ಕರ್ಲು ಕಾಪುಂಡು ಮೋನೆ ನಿನ್ನನೆ ತೂಯರೆ ಒಂಚಿ ಪೋಂಡಲ ಕರ್ಲು ಕಾಪುಂಡು ಮೋನೆ ನಿನ್ನನೆ ತೂಯರೆ ಉಡಲ ಮೋಕೆನು ತೂದೆ ಪನುಡುದೆ ಉಡೈ ನಿಲುಕೆನೆ ಉಂಡುದೆ ಬರಪಿ ಕವಿತೆಗೆ ಪದೊನೆ ಸೇರೋಡು ಮೊರೆತಿ ಮೋಕೆಡು ಬರೆಯೋಡು ಬರೆತಿ ಕವಿತೆಗೆ ಪದೊನೆ ಸೇರೋಡು ಮೊರೆತು ಮೋಕೆಡು ಬರೆಯೋಡು ಕರಿದಿ ದಿನಕುಲು ಸಂಪು ಕೊರ್ತುಂಡು ಒರಿತು ಬುಡಿಯರೆ ತೂವೋಡು ಕರಿದಿ ದಿನಕುಲು ಸಂಪು ಕೊರ್ತುಂಡು ಒರಿತು ಬುಡಿಯರೆ ತೂವೋಡು ಇರ್ಲು ಪಗಲಿಲ್ಲ ಕಣ್ಣು ಕಾಪುಂಡು ಕರ್ಲು ದೊಳಯಿದ ಮೋಕೆಡು ಇರ್ಲು ಪಗಲಿಲ್ಲ ಕಣ್ಣು ಕಾಪುಂಡು ಕರ್ಲು ದೊಳಯಿದ ಮೋಕೆಡು ತಿರ್ಲು ದಿಂಜಿನ ಮೋಕೆ ಒರಿತದೆ ಮರ್ಲು ಮನಸ್ಸುದ ಉಳಯಿಡೆ ತಿರ್ಲು ದಿಂಜಿನ ಮೋಕೆ ಒರಿತದೆ ಮರ್ಲು ಮನಸ್ಸುದ ಉಳಯಿಡು ಮೌನಡುಂತದ ಎತೆನು ತೆರಿಯೋನು ನಿನ್ನ ಜವಾಬುಗು ಕಾತದೆ ಮೌನಡುಂತಡ ಎತೆನು ತೆರಿಯೋನು ನಿನ್ನ ಜವಾಬುಗು ಕಾತದೆ ದಾಯೆ ಮಣಿಪೂಜ ಮನಸ್ಸು ಕರವುಜ ಕತೆನು ಪನಂದೇನೆ ಸೋತದೆ ಕತೆನು ಪನಂದೇನೆ ಸೋತದೆ. ಅವಕಾಶ ಕೊರ್ನಕ್ಕೆ ಸೊಲ್ಮೆ. ಬಾರಿ ಪೊರ್ಲುದ ಪ್ರೇಮ ಕವಿತೆನು ಮೊಡೆಯಿನ ಪ್ರೇಮ ಕವಿ ಆಯನಂಚಿನ ಉಮೇಶ್ ಶಿರಿಯ ಅಂಬೆರೆಗು ಸೊಲ್ಮೆಲು. ನನ್ನ ದುಂಬಗು ಜೀವಪ್ಪರಿ ಇಂಬೆರು ಕವನ ವಾಚನ ಮಲ್ಪೊಡು ಬಂದು ಭಿನ್ನಯಮಂತೊಂದುಲ್ಲೆ. ನಮಸ್ಕಾರ. ಇಂದು ಬದುಕು ಇಲ್ಲಡೊರ್ಮೆ ಬಲೆ ನೇಯೊಂದೇ ಇತ್ತುಂಡು ತಾಲಿ ಯೊಂಜಿ ತನ್ನ ಬಂಜಿ ಜಿಂಜಾಯಿರೆಗಾದು ಬುಡುವೆನಯಾನು ಬಲೆ ಕಜುವನು ನೆರೊಂದೆ ಅಪಗಪಗ ಮೈಪೊಡು ಅಡ್ತೊಂದೇ ಇತ್ತೆ ಇಲ್ಲಡೊರ್ಮೆ ಬಲೆ ನೇಯೊಂದೇ ಇತ್ತುಂಡು ತಾಲಿಯೊಂಜಿ ತನ್ನ ಬಂಜಿ ಜಿಂಜಾಯಿರೆಗಾದು ಏರೋ ಎನ್ನಲ ಕಾರೊಯ್ತೊಂದಿತ್ತೇರು ಮಿತ್ತು ಮಿತ್ತು ಪೋಯಿಲೆಕ್ಕೊನೆ ಕುಟುದು ಕುಟುದು ತಿರ್ತು ಏರೋ ಎನ್ನಲ ಕಾರೊಯ್ತೊಂದಿತ್ತೇರು ಮಿತ್ತು ಮಿತ್ತು ಪೋಯಿಲೆಕ್ಕೊನೆ ಕುಟುದು ಕುಟುದು ತಿರ್ತು ಅಕ್ಲೆ ನಡೆ ತೆಲಿಕ್ಕಿದುರು ತೊಜಪಾದು ತರೆತ ಮಿತ್ತೊರ ಕೈ ದೀದು ಕುಡೊರ ಬಲಿಪೆರೆಸುರು ಇಲ್ಲಡೊರುಮೆ ಬಲೆ ನೆಯ್ಯೊಂದೇ ಇತ್ತಂಡು ತಾಲಿಯೊಂಜಿ ತನ್ನ ಬಂಜಿ ಜಿಂಜಾಯರಿಗಾದು ಐತ ಬಡವುದ ಬೇನೆ ಎಂಕ್ ತೆರೀನೇ ಇಜ್ಜಿ ಎನ್ನ ಬೆಗರದ ಬೆಚ್ಚ ಅಕ್ಲೆಗ್ ಗೊತ್ತಾಯಿನೇ ಇಜ್ಜಿ ಅವು ಬೂರುನೆನು ತೂಯರೆ ಯಾನು ಎನನು ಕುಡೊರಿ ಒಟ್ಟಾರೆ ಏರೋ ಬೂರ್ನಗ ಏರೋ ತೆಲ್ತೊಂದಿತ್ತೇರು ಇಲ್ಲಡೊರ್ಮೆ ಬಲೆ ನೆಯ್ಯೊಂದೇ ಇತ್ತಂಡು ತಾಲಿಯೊಂಜಿ ತನ್ನ ಬಂಜಿ ಜಿಂಜಾಯರಿಗಾದು ಬಂಗ ಬರೊಂದೇ ಉಂಡು ತಾಲಿಯೇ ಐತ ಜುವಗಾದು ಯಾನು ಕಾರೊಯ್ತೊಯ್ತೊಂದೆ ನಡತೊಂದೆ ಉಲ್ಲೆ ಏರೋ ಒರಿ ತನ್ನ ಸ್ವಾರ್ಥಗಾದ ಗೊಬ್ಬೊಂದೇ ಉಪ್ಪುವೆ ಬೊಕ್ಕೊರಿ ತನ್ನ ಜೀವದ ಪಡಿ ಅರಿಕ್ ಬೋಡಾದು ಸೊಂದೊಂದೆ ಸೊಲ್ಮೆಲ್. ಮಾತಾ ಜೀವಿಗ್ಲ ಜೀವ ಉಂಡು ಪನ್ಪಿಂಚಿ ಪೊರ್ಲುದ ಒಂಜಿ ತಾಲಿದ ಬದುಕದ ಕವನನ ಮೊಡೆಯಿನಂಚಿನ ಜೀವಪರಿ ಇಂಬೆರೆಗು ಸೊಲ್ಮೆಲು. ಇತ್ತ ನನ್ನ ದುಂಬಗು ಕವನ ವಾಚನ ಮಲ್ಪೆರೆ ಉಲ್ಲೆರು ರೇಖಾ ಸುದೇಶ್ ರಾವ್. ನಮಸ್ಕಾರ. ಎನ್ನ ಕವಿತೆದ ತೆರೆಬರವು ನಮ ತುಳುನಾಡು. ನಮ ತುಳುನಾಡು ಕಾಂಡೆದ ಇಬ್ಬನಿಗ ಪಕ್ಕಿಲೆನ ಆಸ್ವರ ಸಾಲ್ ಸಾಲ್ ಪೋಪಿನ ಮರಕ್ಲೇರ್ ನಾಟಿ ಮಲ್ತನ ಕಂಡಗ ನೀರ್ಪಾಡ್ ಪೊಂಜೊಲೆನ ಕಾಂಡೆದ ನೀರ್ದೋಸೆಗ ಕಡಪಿನ ಅಮಸರ ಅವಿನ ತಿನಿಯರೆ ವಾವುಂಜಿ ರುಚಿ ಮಣ್ಣದ ಕರಟ್ ಮಲ್ತಿನ ಮೀನದ ಕಜಿಪು ತುಳುನಾಡು ವಾ ಕವಿಗ್ಲ ವರ್ಣನೆ ಮಲ್ಪರಾವಂದಿನ ನಂಚಿನಾತ ನಾಡು ಒಲ್ಪಡ್ದು ಶುರು ಮಲ್ಪೊಡು ಒಲ್ಪಡ್ದು ಅಂತ್ಯ ಮಲ್ಪೊಡು ಪಂಪಿನ ವರ್ಣನೆ ಮಲ್ಪಿರಿ ಆವಂದು ನಮ್ಮ ತುಳುನಾಡ್ದ ಒಂಜಿ ಅಂಶ ಪನೊಡು ಪಂಡ ನವರಾತ್ರಿದ ಸಮಯಡ್ ನವಶಕ್ತಿಲು ಒರ್ಂಬ ಅವಿನ ತೂಯೆರೆ ವಾ ಒಂಜಿ ಪೊರ್ಲು ಜನಕ್ಲೆನ ಗುಂಪು ಇಲ್ಲಡ್ ಮಲ್ತಿನಂಚಿನ ಪೂಜೆ ಆವಡ್ ಒರುಂಬ ದೇವಿಲೆನ ರೂಪೆಲೆನ ಅವೆನ ತೂಯೆರೆ ವಾ ಒಂಜಿ ಪೊರ್ಲು ಅವಿಟ್ ನಡುಟು ವಿದ್ಯೆದ ಅಧಿಪತಿ ಶಾರದಾ ಮಾತೆ ಉಂತದು ಅಂತ್ಯ ಪೂಜೆ ಮಲ್ತ ಅವೆನ ರಡ್ಡು ಕಣ್ಣಡು ತೂಯೆರೆ ಆವಂದಿ ನಂಚಿನಾತ ಪೊರ್ಲು ಮಾತಾ ದೇವಿಲೆಗ್ ಪೂಜೆ ಮಲ್ಪಿನ ಸಮಯ ಉಂದು ತುಳುನಾಡ್ದ ತುಳು ಭಾಷೆ ಬರಂದಿನ ಜನಕುಲೆ ಇಜ್ಜೇರು ಅವೇ ನಮ್ಮ ತುಳುನಾಡ್ದ ಗತ್ತು ಅವೇ ನಮ್ಮ ತುಳುನಾಡ್ದ ಗತ್ತು. ಸೊಲ್ಮೆಲು. ನಾಗನಡೆ ಪಂಚವರ್ಣದ ನಾಡು ನಮ್ಮ ತುಳುನಾಡು ಪನ್ಪಿಂಚಿ ಪೊರ್ಲುದ ತುಳುನಾಡ್ದ ಕವಿತೆನ ಮೊಡೆಯಿನಂಚಿನ ಶ್ರೀಮತಿ ರೇಖಾ ಸುದೇಶ್ ರಾವ್ ಇಂಬೆರೆಗು ಸೊಲ್ಮೆಲು. ನನ್ನದುಂಬಗು ಸೌಮ್ಯ ಆರ್ ಶೆಟ್ಟಿ ಇಂಬೆರು ಕವನ ವಾಚನ ಮಲ್ಪುಡು ಪಂದು ಭಿನ್ನಯಮಂತೊಂದುಲ್ಲ. ನಮಸ್ಕಾರ. ಎನ್ನ ಕವಿತೆದ ತರೆಬರವು ಪುರ್ಪದ ಕಮ್ಮೆನ. ಬಾಳು ಪನ್ಪಿ ತೋಟದುಲೈ ಉಂಡು ಬಗೆ ಬಗೆತ್ತ ಪುರ್ಪೊಲು ಅವೆಕ್ ಅಪ್ಪೆ ಅಮ್ಮೆ ತಗೆ ತಂಗಡಿ ಇಂಚಿತ್ತಿ ಒಂಜಾತ್ ಪುದರುಲು. ಬಾಳು ಪನ್ಪಿ ತೋಟದುಲೈ ಉಂಡು ಬಗೆ ಬಗೆತ್ತ ಪುರ್ಪೊಲು ಅವೆಕ್ ಅಪ್ಪೆ ಅಮ್ಮೆ ತಗೆ ತಂಗಡಿ ಇಂಚಿತ್ತಿ ಒಂಜಾತ್ ಪುದರುಲು. ಆ ಕಾಲೊಡು ಪೂತ ಕಮ್ಮೆನ ಸಂಪು ಕನತ್ತುಂಡು ಉಡಲುಡು ಇನಿ ಕೋಪ ಮಚ್ಚರ ಕುರ್ತೆಲು ಕೆಸರಡು ಅವು ಮಾಜಿದೆ ಪೋತುಂಡು. ಆ ಕಾಲೊಡು ಪೂತ ಕಮ್ಮೆನ ಸಂಪು ಕನತ್ತುಂಡು ಉಡಲುಡು ಇನಿ ಕೋಪ ಮಚ್ಚರ ಕುರ್ತೆಲು ಕೆಸರಡು ಅವು ಮಾಜಿದೆ ಪೋತುಂಡು. ಒರಿ ಪೊಡಿತ್ತುಂಡು ಪಾಡುದವಿಕ್ ಮೋಕೆ ಜೋಕೆದ ಗೊಬ್ಬರ ಯಾನ್ ಎನ್ನ ಪನ್ಪಿ ಹಾಳು ಇಟ್ಟುಡು ಕರಿಂಚಿದು ಪೋಂಡವು ಒರತುವರ. ಒರಿ ಪೊಡಿತ್ತುಂಡು ಪಾಡುದವಿಕ್ ಮೋಕೆ ಜೋಕೆದ ಗೊಬ್ಬರ ಯಾನ್ ಎನ್ನ ಪನ್ಪಿ ಹಾಳು ಈಟುಡು ಕರಿಂಚಿದು ಪೋಂಡವು ಒರ ತೂವರ. ಬದುಕುದುಲೈ ಬಿಗಿತು ಕಟ್ಟುಡು ಸಂಬಂಧ ಪನ್ಪಿ ಪೂಕ್ಲೇನು ಅರ್ಕ್ ತರ್ಕದು ಪೊರ್ಲು ತೂವಡು ಬಿರ್ಕಂದಿ ಲೆಕ್ಕ ನಮ ಅವೇನು. ಬದುಕುದುಲೈ ಬಿಗಿತು ಕಟ್ಟುಡು ಸಂಬಂಧ ಪನ್ಪಿ ಪೂಕ್ಲೇನು ಅರ್ಕ ತರ್ಕದು ಪೊರ್ಲು ತೂವಡು ಬಿರ್ಕಂದಿ ಲೆಕ್ಕ ನಮ ಅವೇನು. ಅವಕಾಶಗಾದ ಸೊಲ್ಮೇಲು. ಸಂಬಂಧುಲೇನು ಬಾರಿ ಮೋಕೆ ಜೋಕೆಡು ತೂವೊಡು ಪನ್ಪಿಂಚಿ ಪುರ್ಲ ಒಂಜಿ ಕವಿತೆನ ವಾಚನ ಮಂತಿನ ಸೌಮ್ಯ ಆರ್ ಶೆಟ್ಟಿ ಎಂಬೆರೆಗ್ ಸೊಲ್ಮೆಲು. ನನ್ನ ದುಂಬಗು ಯಶವಂತ್ ಡಿ ಎಸ್ ಎಂಬೆರೆನ ವಾಚನದ ಕಟ್ಟೆಗೆ ಬರಡು ಪಂದು ಭಿನ್ನಯ ಮಂತಂದುಲ್ಲೆ. ಎನ್ನ ಕವಿತೆದ ತರೆಬರವು ಪಣ್ಣ ಬದುಕು ಬದುಕೊಡೊಂದು ಬದುಕೊಂದುಲ್ಲೆ ತರೆದೆತ್ತು ನಡತೊಂದು ಮನಸ್ಸುಡೆ ನರಕೊಂದು ನೆಂಪು ಪ್ರೀತಿ ಮಾತ ಕಿಣ್ಕೊಂದು ಪೊರ್ಲ ಮೋನೆಗೆ ನಮೂನೆದ ಬೊಟ್ಟ ಇತ್ತೆ ಮೋನೆ ಬಾಡುದುಂಡು ಮುಂಡೊಡ್ದು ಬೊಟ್ಟ ಜಾರದುಂಡು ರಂಗುದ ಪೊರ್ಲ ಸೀರೆ ತುತ್ತಿ ಬೊಕ್ಕ ಐಸಿರಿ ಮಲ್ಲಿಗೆ ತರೆಟ್ ಆರ್ನೊಟ್ಟುಗು ಪೋನಗ ಎಂಕ್ ಖುಷಿಯಾದ ಪಟ್ಟೆ ಮಾಲೆದ ಸೀರೆ ತುತ್ತುನ ಆಸೆ ನನ್ನ ಕನ ಮಲ್ಲಿಗೆ ಕರಂಚಿಂಡು ಬೊಲ್ದು ಸೀರೆ ಮೈ ಮೇಲುಡಾಂಡು ಕೈ ನಿಲಿಕೆ ಕಾಜಿ ಲೇಸುಗೆ ಪೋಂಡ ಏತು ಪುಗರ್ಮೆ ಕಾಜುಲೇನಿ ಪೊಡಿ ಪೊಡಿ ಕೈ ಮಾತ ಕಾಲಿ ಕಾಲಿ ಕೆಕ್ಕಿಲುಗೆ ತಾಳಿ ಪೊರುಳು ಇತ್ತ ಅವೆನ್ಲ ಅದೆತ್ತು ಬುಡಿಯರು ಯಾನಾಯೇ ಸೈತಿನ ಪುನ ಆರು ಪುನಗ ಭಾರಿ ಮಾನ ಮರ್ಯಾದೆ ಇತ್ತೆ ಸಂಶಯ ತಿರಸ್ಕಾರ ನೆರಡೆ ಕಂಡಣಿ ಬೊಡೆದಿ ಬದುಕು ಒಂಜಿ ಮುತ್ತು ಇತ್ತೆ ಹಿಂಸೆ ಕೊರ್ಪಿನಗಲು ಎನ್ನ ಸುತ್ತು ತಗೆ ತಂಗಡಿ ಸಂಸಾರಗು ಯಾನಾಯ ದುನ್ನ ತಗೆ ತಂಗಡಿ ಸಂಸಾರಗು ಯಾನಾಯ ದುನ್ನ ಬಿರೆಲು ಮಡ್ತೊಂದು ನಿರೆಕರೆ ಬಿರೆಲು ಮಡ್ತೊಂದು ನಿರೆಕರೆ ಮಾಮಿ ತಮ್ಮಲೆ ಇಲ್ಲಲು ಗಿಡಿತ್ತ ಪೆಟ್ಟು ಮಾಮಿ ಇಲ್ಲಲು ಗಿಡಿತ್ತ ಪೆಟ್ಟು ಅಪ್ಪೆ ಅಮ್ಮೆ ಬದುಕಿನೇಟ ಒಂಜಿ ಪೊಣ್ಣ ಬದುಕು ಅಪ್ಪೆ ಅಮ್ಮೆ ಬದುಕಿನೇಟ ಒಂಜಿ ಪೊಣ್ಣ ಬದುಕು ಸೊಲ್ಮೆ. ಪೊಣ್ಣ ಬದುಕುದ ಬೇನೆನು ಬಾರಿ ಪೊರ್ಲುಡೆ ತನ್ನ ಕಬಿತೆಡು ಮೊಡೆಯಿನಂಚಿನ ಯಶವಂತ್ ಡಿ ಎಸ್ ಎಂಬೆರೆಗು ಸೊಲ್ಮೆನು. ಇತ್ತೆ ವೇದಿಕೆಡಿತ್ತಿನ ಕಬಿಕುಲು ನನ್ನ ದುಂಬುಗುದ ಕಬಿಕುಲಿಗು ವೇದಿಕೆನ ಅನುಮಂತ ಕೊರಡು ಪಂದ ಭಿನ್ನಾಯ ಮಂತಂದುಲ್ಲೆ. ನನ್ನ ದುಂಬುಗು Anuradha Rajeev Surathkal, Bhaskar Varkady, S K Kumpala, M S Venkatesh Gatti, Geetha Lakshmish, Soumya Gopal ಮುಕುಲು ವೇದಿಕೆಗೆ ಬರಡು ಪಂದು ಭಿನ್ನಯ ಮಂತೊಂದುಲ್ಲೆ. ಮೊಕ್ಲಿಗೆ ಅಂಚನೆ ರಾಜೇಶ್ವರಿ ಎಚ್ ಬಜ್ಪೆ, ಹಿತೇಶ್ ಕುಮಾರ್, ಚಂದ್ರಿಕಾ ಕೈರಂಗಳ ಮುಕುಲು ವೇದಿಕೆಗೆ ಬರಡು ಪಂದು ಭಿನ್ನಯ ಮಂತೊಂದುಲ್ಲ. ಅನುರಾಧ ರಾಜೀವ್ ಸುರತ್ಕಲ್ ಎಂಬೆರೇನು ವಾಚನದ ಕಟ್ಟೆಗೆ ಬರಡು ಬಂದ ವಿನಯ ಮಂತಂದುಲ್ಲ. ಕಲ್ದಿನ ಈ ಜ್ಞಾನದೇಗುಲೆಗು ಪುಡ್ಯೊಂದು ಯಾನ ಒಂಜಿ ಗೆಜಲ್ ಪನ್ಪೆ. ಪಿಸಿರಿದ ಕೈಕಿ ಗೇನೋ ನೇಪಲ ಕೊರಡ ಬದುಕಿ ಜರಿದು ಪೋವು. ಪಿಸಿರಿದ ಕೈಕಿ ಗೇನೋ ನೇಪಲ ಕೊರಡ ಬದುಕಿ ಜರಿದು ಪೋವು. ಒಸರದ ಉಗ್ಗೆಲು ನಿಗೆಪೆರೆ ಪೋವಡ ಅಸರು ಪಿರಿದು ಪೋವು. ಒಸರದ ಉಗ್ಗೆಲು ನಿಗೆಪೆರೆ ಪೋವಡ ಅಸರು ಪಿರಿದು ಪೋವು. ಕಡಲದ ಎರ್ತೆ ಜಪ್ಪೆಲು ಲೆಕ್ಕಂತಿ ಜೀವನ ಮಿತ್ತು ತಿರ್ತಿ ಆಪುಂಡೆ ಆತ. ಕಡಲದ ಎರ್ತೆ ಜಪ್ಪೆಲು ಲೆಕ್ಕಂತಿ ಜೀವನ ಮಿತ್ತ ತಿರ್ತೆ ಆಪುಂಡತ. ಉಡಲದ ಮೋಕೆಗೆ ಬೇನೇನೆ ಮಲ್ಪಂದೆ ಆಸೆ ತುರಿದು ಪೋವು. ಉಡಲದ ಮೋಕೆಗೆ ಬೇನೇನು ಮಲ್ತಂಡ ಆಸೆ ತುರಿದು ಪೋವು. ಕಷ್ಟ ನಷ್ಟನು ತೂವಂದೆ ಪಜ್ಜನೇ ಫಲ ದುಂಬು ಪಿರ ದೀವಡ. ಕಷ್ಟ ನಷ್ಟನು ತೂವಂದೆ ಪಜ್ಜನೇ ಫಲ ದುಂಬು ಪುರ ದೀವಡ. ದುಷ್ಟ ಜನಕ್ಲೆನ ಪಾತೆರನು ಕೇನಡ. ದುಷ್ಟ ಜನಕ್ಲೆನ ಪಾತೆರನು ಕೇನಡ ಮನಸ್ಸು ದೊರಿದು ಪೋವು. ಮನಸ್ಸು ದೊರಿದು ಪೋವು. ಪೆರಿಯರ ಪಂಡಿನ ಬುದ್ಧಿದ ನುಡಿಕೆ ಕೆಬಿಯಾವಡು ನಮನೆ. ಪೆರಿಯರ ಪಂಡಿನ ಬುದ್ಧಿದ ನುಡಿಕೆ ಕೆಬಿಯಾವಡು ನಮನೆ. ಸರಿ ತಪ್ಪು ಎನ್ನಂದೆ ದುಂಬತ್ತ ನಡತಂಡ. ಸರಿ ತಪ್ಪು ಎನ್ನಂದೆ ದುಂಬತ್ತ ನಡತಂಡ ಸಂಬಂಧ ನುರಿದು ಪೋವು. ಸಂಬಂಧ ನುರಿದು ಪೋವು. ನಾಲು ದಿನದ ಸಂಸಾರಡು ಕುಸಿಟೆ ಉಪ್ಪುಡು ಪನ್ಪಿನ ಅಂಗಲಾಪು ರಾಧೆ. ನಾಲು ದಿನದ ಸಂಸಾರಡು ಕುಸಿಟೆ ಉಪ್ಪುಡು ಪನ್ಪಿನ ಅಂಗಲಾಪು ರಾಧೆಗೆ. ಜಾಲಡುಂತುದು ತೂದು ಓಲೆ ಬರೆಪಿನ ನೆಂಪು ಅಲ್ಪನೆ ಒರಿದು ಪೋವು. ಜಾಲಡುಂತುದು ತೂದು ಓಲೆ ಬರೆಪಿನ ನೆಂಪು ಅಲ್ಪನೆ ಒರಿದು ಪೋವು. ಸಲ್ಮೆ ನೆಂಪುದ ಸಂಪುನು ಪಟ್ಟಣ ನಂಚಿನ ಅನುರಾಧ ರಾಜೀವ್ ಸುರತ್ಕಲ್ ಇಂಬೆರೆಗು ಸೊಲ್ಮೆಲು. ನನ್ನ ದುಂಬಗು ಭಾಸ್ಕರ್ ವರ್ಕಾಡಿ ಇಂಬೆರು ವಾಚನಗ ಬರು ಮನ್ಪೊಡು ಪಂದು ಭಿನ್ನಾಯ ಮಂತೊಂದುಲ್ಲ. ಮಾತಾ ಕವಿ ಮನಸ್ಸುಲೆಗ್ ಪುಡ್ಯೊಂದು ಎನ್ನ ಕಬಿತದ ತರೆ ಬರವು ಸತ್ಯ ಧರ್ಮೋಡು ನಡಪುಗ. ದಂಟಡ ಬಾಲ ಪೆದ್ದಿ ಅಪ್ಪೆ ಅಮ್ಮೆರೆನು ತತ್ತದ ನಡಪಡ ಅಕ್ಲೆನ ಪಾತೆರನು. ದಂಟಡ ಬಾಲ ಪೆದ್ದಿ ಅಪ್ಪೆ ಅಮ್ಮೆರೆನು ತತ್ತದ ನಡಪಡ ಅಕ್ಲೇನ ಪಾತೆರನು. ಹಿರಿಯ ಅಕ್ಲೆ ಪಾತೆರಡು ಉಂಡು ಎಡ್ಡೆಪ್ಪು ಅಕ್ಲೆ ಪಾತೆರಗು ಬಿಲೆ ಕೊರ್ನ ನಿಕ್ಕುಂಡು ಮಲ್ಲ ಪೊದೆಪ್ಪು. ಹಿರಿಯಕ್ಲೆ ಪಾತೆರಡು ಉಂಡು ಎಡ್ಡೆಪ್ಪು ಅಕ್ಲೆ ಪಾತೆರಗು ಬಿಲೆ ಕೊರ್ನ ನಿಕ್ಕುಂಡು ಮಲ್ಲ ಪೊದೆಪ್ಪು. ಆಚಾರ ಇಚಾರ ನಂಬೊಲಿಗೆದ ಸಂಸ್ಕೃತಿ ನೀತಿ ನಿಯತ್ತಡು ಇತ್ತಡು ಇತ್ತದು ನಡಪು ನಡಪು ಪೋವಡ ನಡಪು. ಆಚಾರ ಇಚಾರ ನಂಬೊಲಿಗೆದ ಸಂಸ್ಕೃತಿ ನೀತಿ ನಿಯತ್ತಡೆ ಇತ್ತದು ನಡಪು. ಮೂಢ ನಂಬಿಕೆ ಪಂದು ಗೆನ್ಪಂದೆ ಪೋವಡ ನಿನ್ನ ಜೀವಾಗ ಉರ್ಲಾದು ಜೀವನ ಅಗಪ್ಪು. ಮೂಢ ನಂಬಿಕೆ ಪಂದು ಗೆನ್ಪಂದೆ ಪೋವಡ ನಿನ್ನ ಜೀವಾಗ ಉರ್ಲಾದು ಜೀವನೆ ಅಗಪ್ಪು. ತುಳು ನಾಡೊರ್ಮೆ ಸತ್ಯಡು ಮೆರೆಪಿ ದೈವ ದೇವರೆಗು ಮಲ್ಲಾದಿಗೆ ದಿಂಜಿನ ಕುರೆವುಡರು ಆವೆ ಇಜ್ಜಿ ನಿಚ್ಚಲ ಸತ್ಯಧರ್ಮಡು ನಡತದು ಪೂನೀರು ದೀಪಿನ ಉಡಲಿಯಾವು. ತುಳುನಾಡೊರ್ಮೆ ಸತ್ಯಡು ಮೆರೆಪಿ ದೈವ ದೇವರೆಗು ಮಲ್ಲಾದಿಗೆ ದಿಂಜಿನ ಕುರೆವುಡಲು ಆವೆ ಇಜ್ಜಿ ನಿಚ್ಚಲ ಸತ್ಯ ಧರ್ಮಡು ನಡತದು ಪೂನೀರು ದೀಪಿನ ಉಡಲಿಯಾವು. ಎಡ್ಡೆ ಹಾಲು ಪನ್ಪಿ ಗೆನ್ಪು ಪೂರ ಔಸ ಬೌಸದ ಲೆಕ್ಕಾಚಾರ. ಎಡ್ಡೆ ಹಾಲು ಪನ್ಪಿನ ಗೆನ್ಪು ಪೂರ ಔಸ ಬೌಸದ ಲೆಕ್ಕಾಚಾರ. ಗೆಂತು ಗೆಂತದು ಕೊರುವೆರು ಮಿತ್ತಿತ್ತಿನಾರು ಜನಮಾನಿಲೆ ಅದೋಟು ಇಪ್ಪಡು ನಮ್ಮ ಕಾರ್ಬಾರು. ಗೆಂತು ಗೆಂತದು ಕೊರುವೆರು ಮಿತ್ತಿತ್ತಿನಾರು ಜನಮಾನಿಲೆ ಅದೋಟು ಇಪ್ಪಡು ನಮ್ಮ ಕಾರ್ಬಾರು. ಸೊಲ್ಮಿರು. ಸತ್ಯ ಧರ್ಮದ ತಾದಿಡು ನಡಪೊಡು ಪನ್ಪಿಂಚಿ ಪುರ್ಲುದ ಕವಿತನ ವಾಚನ ಮಂತಿನ ಭಾಸ್ಕರ್ ವರ್ಕಾಡಿ ಇಂಬೆರೆಗು ಸೊಲ್ಮೆಲು. ನನ್ನ ದುಂಬಗು ಎಸ್ ಕೆ ಕುಂಪಲ ಇಂಬೆರು ವಾಚನದ ಕಟ್ಟೆಗೆ ಬರಡು ಪಂದು ಭಿನ್ನಾಯ ಮಂತೊಂದುಲ್ಲೆ. ಉಡಲ್ ದಿಂಜಿ ಸೊಲ್ಮೆಲು. ಎನ್ನ ಕವಿತೆದ ತರೆಬರವು ಒಡ್ಕದಾಂತಿನ ಅಂಗಲ್ಪು. ಸತ್ಯಗು ಓಲುಲ ಸಾದಿಯೇ ತೋಜ್ಜಿ ನ್ಯಾಯಗು ಓಡೆ ಪೋಂಡಲ ಬಿಲೆನೇ ತಿಕ್ಕುಜಿ. ಸತ್ಯಗು ಓಲುಲ ಸಾದಿಯೇ ತೋಜ್ಜಿ ನ್ಯಾಯಗು ಓಡೆ ಪೋಂಡಲ ಬಿಲೆನೇ ತಿಕ್ಕುಜಿ. ಸಾದಿ ಸಾದಿಡ್ಲ ಕಳು ದಗೆತ್ತ ಮುಳ್ಳು ಮುಳ್ಳೇ ಕಂತೊಂದುಂಡು ಅನ್ಯಾಯನೇ ಅರಂಟೊಂದು ನಂಜಿ ತೆಲಿಕೆ ತೆಲ್ತೊಂದುಂಡು. ಸಾದಿ ಸಾದಿಡ್ಲ ಕಳು ದಗೆತ್ತ ಮುಳ್ಳೇ ಕಂತೊಂದುಂಡು ಅನ್ಯಾಯನೇ ಅರಂಟೊಂದು ನಂಜಿ ತೆಲಿಕೆ ತೇಲ್ತೊಂದುಂಡು. ಕಪಟದ ಮದಿಪುಗು ಸತ್ಯದ ಒಪ್ಪ ಅನ್ಯಾಯದ ಬದುಕಿಗೆ ನ್ಯಾಯದ ಸ್ವರೂಪ. ಕಪಟದ ಮದಿಪುಗು ಸತ್ಯದ ಒಪ್ಪ ಅನ್ಯಾಯದ ಬದುಕಿಗೆ ನ್ಯಾಯದ ಸ್ವರೂಪ. ಮೋನೆದ ತೆಲಿಕೆಡ್ಲ ಮಚ್ಚರರ ನಿರೆಲು ನಂಬಲಿಕೆಗಳ ಪೆಟ್ಟೆ ಬೂರುಂಡು ಕೆಡ್ದು ಪೋಂಡ ಅಕಲ್. ಮೋನೆದ ತೆಲಿಕೆಡ್ಲ ಮಚ್ಚರದ ನಿರೆಲು ನಂಬಲಿಕೆಗಳ ಪೆಟ್ಟೆ ಬೂರುಂಡು ಕೆಟ್ಟದು ಪೋಂಡ ಅಕಲ್. ತಪ್ಪು ಸಾದಿಡಿ ದೀಪುನ ಪಜ್ಜೆಗೆ ಮಾನಾದಿಗೆ ಮಾತಾ ಮರ್ಯಾದೆ. ತಪ್ಪು ಸಾದಿಡು ದೀಪುನ ಪಜ್ಜೆಗೆ ಮಾನಾದಿಗೆ ಮಾತಾ ಮರ್ಯಾದೆ. ಬೇನೆ ತಿಂದಿನ ಜೀವಗೆ ದೊಂಕುನ ಮತಿದಾಂತಿ ಬುದ್ಧಿ. ತಪ್ಪು ಸಾದಿಡು ದೀಪುನ ಪಜ್ಜೆಗೆ ಮಾನಾದಿಗೆ ಮಾತಾ ಮರ್ಯಾದೆ. ಬೇನೆ ತಿಂದಿನ ಜೀವಗೆ ದೊಂಕುನ ಮತಿದಾಂತಿ ಬುದ್ಧಿ. ಉಡಲ್ಡು ಉದಿತ್ತಿ ಮೋಕೆಗೆ ತ್ರಾಣನೇ ಇಜ್ಜಿ. ಇತ್ತೆ ಉಡಲ್ಡು ಉದಿತ್ತಿ ಮೋಕೆಗೆ ತ್ರಾಣನೇ ಇಜ್ಜಿ. ಪಣವುದ ವಜನನು ಆ ಮೋಕೆಗಳ ತಾಂಗೆರಾಪುಜಿ. ಉಡಲ್ಡು ಉದಿತ್ತಿ ಮೋಕೆಗೆ ತ್ರಾಣನೇ ಇಜ್ಜಿ. ಪಣವುದ ವಜನನು ಆ ಮೋಕೆಗಳ ತಾಂಗೆರಾಪುಜಿ. ಕರ್ಲ ಬೂರುಡ್ಲ ಸಂಬಂಧದ ತೆಗಲೆ ತೆಗುಲುಜಿ. ಕರ್ಲ ಬೂರುಡ್ಲ ಸಂಬಂಧದ ತೆಗಲೆ ತೆಗುಲುಜಿ. ನರಮಾನ್ಯನ ಅಂಗಲ್ಪಗು ನೆತ್ಯರ ಸಂಬಂಧಲ ಬದುಕುಜಿ. ಕರ್ಲ ಬೂರುಡ್ಲ ಸಂಬಂಧದ ತೆಗಲೆ ತೆಗುಲುಜಿ. ನರಮಾನ್ಯನ ಅಂಗಲ್ಪಗು ನೆತ್ತೆರ ಸಂಬಂಧಲ ಬದುಕುಜಿ. ಪ್ರಾಯ ದಂಗಂಡ ಯಾವು ಕಡಿದು ಪೋಪುಂಡು ಸಂಬಂಧದ ಕೊಳಿಕೆ. ಪ್ರಾಯ ದಂಗಂಡ ಯಾವು ಕಡಿದು ಪೋಪುಂಡು ಸಂಬಂಧದ ಕೊಳಿಕೆ. ಈ ಬದುಕಿಗೆ ಸುತ್ತೂರು ಪಾಡ್ದುಂಡು ಈ ಬುಡ್ಪಾರ ಆವಂದಿ ಪಿಜಿಕೆ. ಬದುಕಿಗೆ ಸುತ್ತೂರು ಪಾಡ್ದುಂಡು ಈ ಬುಡ್ಪಾಯರ ಆವಂದಿ ಪಿಜಿಕೆ. ಸೊಲ್ಮೇಲ್ ನಂಜಿ ನರಕದ ಬದುಕನು ತನ್ನ ಕವಿತೆಡು ಪೊರ್ಲುಡೆ ಮೊಡೆಯಿನಂಚಿನ ಎಸ್ ಕೆ ಕುಂಪಲ ಇಂಬೆರೆಗು ಸೊಲ್ಮೇಲು. ನನ್ನ ದುಂಬಗು ಎಂ ಎಸ್ ವೆಂಕಟೇಶ್ ಗಟ್ಟಿ ಇಂಬೆರೆನು ವಾಚನದ ಕಟ್ಟೆಗೆ ಎದುಕೊನೊಂದುಲ್ಲೆ. ಎನ್ನ ನಲಿಕೆ ಬಂದು ಕೃತಿ ಬಿಡುಗಡೆ ಆದ ಇನಿ ಅಭಿನಂದನೆ ಕೊರಂದು ಎಂಕಲು ರಘು ಇಡ್ಕಲ್ ಸರ್ಗ್ ವೈಯಕ್ತಿಕವಾದ ಎಂಕಲ್ನ ಅಭಿನಂದನೆ ಕೊರೊಂದು ಎನ್ನೊಂಜಿ ತುಳು ಕವನ ಸೂರ್ಯೋದಯದ ಪೊರ್ತು. ತರೆಬರವು ಸೂರ್ಯೋದಯದ ಪೊರ್ತು. ರಂಗೇರಿಂಡು ಬಾನ ಜಾಲಡು ಸೂರ್ಯನ ಕಿರಣ. ರಂಗೇರಿಂಡು ಬಾನ ಜಾಲಡು ಸೂರ್ಯನ ಕಿರಣ. ಇಲ್ಲ ಜಾಲಡು ರಂಗೋಲಿದ ರಂಗದ ಬಣ್ಣ. ರಂಗೇರಿಂಡು ಬಾನ ಜಾಲಡು ಸೂರ್ಯನ ಕಿರಣ. ಇಲ್ಲ ಜಾಲಡು ರಂಗೋಲಿದ ರಂಗದ ಬಣ್ಣ. ಕೋರಿ ಕೆಲೆಪುನ ಪಕ್ಕಿಲು ಬುಲಿಪುನ. ಕೋರಿ ಕೆಲೆಪುನ ಪಕ್ಕಿಲು ಬುಲಿಪುನ ಈ ಉದಯ ರಾಗದ ಸಂಧಾನ. ಕೋರಿ ಕೆಲೆಪುನ ಪಕ್ಕಿಲು ಬುಲಿಪುನ ಈ ಉದಯ ರಾಗದ ಸಂಧಾನ. ತರಕು ಮೀದು ಮಡಿಯಾಪುನ ಪೊರ್ತು. ತರಕು ಮೀದು ಮಡಿಯಾಪುನ ಪೊರ್ತು. ತುಳಸಿ ಕಟ್ಟೆಗೂ ಸುತ್ತು ಬರ್ಪಿನ ಪೊರ್ತು. ತರಕು ಮೀದು ಮಡಿಯಾಪುನ ಪೊರ್ತು. ತುಳಸಿ ಕಟ್ಟೆಗೂ ಸುತ್ತು ಬರ್ಪಿನ ಪೊರ್ತು. ನಂಬಿ ದೇವರಿಗೂ ಪೂಪಾಡ್ದು ದೀಪಾರ್ಲಾವುನ ಪೊರ್ತು. ಬೆನ್ನಿ ದಕ್ಲೆಗು ಬೆನ್ನಿ ಜಪ್ಪುನ ಪೊರ್ತು. ತಂಜನ ಬೆಂಜನಡು ಸಬಿಪುನ ಪೊರ್ತು. ಬೆನ್ನಿ ದಕ್ಲೆಗು ಬೆನ್ನಿ ಜಪ್ಪುನ ಪೊರ್ತು. ತಂಜನ ಬೆಂಜನಡು ಸಬಿಪುನ ಪೊರ್ತು. ಶಾಲಾ ಕಾಲೇಜಿಗೆ ಕೋರ್ಟ್ ಕಚೇರಿಗೆ. ಶಾಲಾ ಕಾಲೇಜಿಗೆ ಕೋರ್ಟ್ ಕಚೇರಿಗೆ ಅಂಚೆನೆ ಬೇತೆ ಬೇತೆ ಕಜ್ಜುಗು ಪೋಪಿನ ಪೊರ್ತು. ಶಾಲಾ ಕಾಲೇಜಿಗೆ ಕೋರ್ಟ್ ಕಚೇರಿಗೆ ಅಂಚೆನೆ ಬೇತೆ ಬೇತೆ ಕಜ್ಜುಗು ಪೋಪಿನ ಪೊರ್ತು. ಅಂದು ಪೊರ್ತು ಕರಿಂಡು ಅಂದು ಪೊರ್ತು ಕರಿಂಡು ಸೂರ್ಯ ಕಂತಂಡು ಪುಣ್ಣಮೆದ ರಾತ್ರೆಗು ನಿದ್ರೆಡು ಕನಲ ಕಟ್ಟಂಡು. ಅಂದು ಪೊರ್ತು ಕರಿಂಡು ಸೂರ್ಯ ಕಂತಂಡು ಪುಣ್ಣಮೆದ ರಾತ್ರೆಗು ನಿದ್ರೆಡು ಕನಲ ಕಟ್ಟಂಡು. ಗೊತ್ತಾವಂದೇನೆ ಪಗೆಲಾಂಡು. ಗೊತ್ತಾವಂದೇನೆ ಪಗೆಲಾಂಡು ಅವ್ವೇ ಪಗೆಲು ಸೂರ್ಯೋದಯದ ಪೊರ್ತು. ಅವಕಾಶಕ್ಕಾಗಿ ಧನ್ಯವಾದ. ಸೂರ್ಯೋದಯದ ಪೊರ್ತುನು ತನ್ನ ಕವಿತೆಡು ಮೊಡೆಯಿನಂಚಿನ ಎಂ ಎಸ್ ವೆಂಕಟೇಶ್ ಗಟ್ಟಿ ಇಂಬೆರೆಗು ಸೊಲ್ಮೆಲು. ನನ್ನ ದುಂಬಗು ಗೀತಾ ಲಕ್ಷ್ಮೀಶ್ ಇಂಬೆರೆನು ವಾಚನದ ಕಟ್ಟೆಗೆ ಹೊರಡು ಪಂದು ವಿನಯಮಂತಂದುಲ್ಲೆ. ಎಡ್ಡೆಪುಲು ಯಾನು ತುಳು ಲಿಮೆರಿಕ್ ಸಾಹಿತ್ಯ ಪನಂದುಲ್ಲೆ. ತರೆಬರವು ಉಜ್ಜಾಲ್. ಜತ್ತದ ಬತ್ತಲು ಜಾಲುಗು ಮದಿಮಾಲೆ ಐತಡು ನಂದಲ ಆವರೆ ಪಿದಾರ್ದಲು ಆನನ ಬಾಲುಡು. ಜತ್ತದ ಬತ್ತಲು ಜಾಲುಗು ಮದಿಮಾಲ ಐತಡು ನಂದಲ ಆವರೆ ಪಿದಾರ್ದಲು ಆನನ ಬಾಲುಡು. ಕಣ್ಣು ಕೆದು ಆಂಡು ತೂವೊಂದು ಅಪ್ಪೆ ಅಮ್ಮೆರೆನು ಅರ್ಕುದೊರ ಮಾನಾಯರು ಪೊನ್ನು ಕರ್ಲ ಕೊರ್ಲೆನು. ಕಣ್ಣು ಕೆದು ಆಂಡು ತೂವೊಂದು ಅಪ್ಪೆ ಅಮ್ಮೆರೆನು ಅರ್ಕುದೊರ ಮಾನಾಯರು ಪೊನ್ನು ಕರ್ಲ ಕೊರ್ಲೆನು. ಏತು ನೆಂಪು ಗೋಡಿದುಂಡು ಆ ಮೋಕೆದಂಗನಡು. ಏತು ನೆಂಪು ಗೋಡಿದುಂಡು ಆ ಮೋಕೆದಂಗನಡು. ರಡ್ನೆತ್ತ ಆಸೆ ಬುಲೆಯಡು ತುಳು ಬಾಸೆ ಮಸ್ತ್ ಎತ್ತರಗು ಎತ್ತುಡು ಎನ್ಮನೆ ಪರಿಚ್ಛೇದದ ಅಂಗನಗು ಬುಲೆಯೊಡು ತುಳು ಭಾಷೆ ಮಸ್ತ್ ಎತ್ತರಗು ಎತ್ತೊಡು ಎನ್ಮನೆ ಪರಿಚ್ಛೇದದ ಅಂಗನಗು ನಮ್ಮವು ಪನ್ಪಿನ ಅಂಗಲಾಪು ಇತ್ತಂಡ ಅನುಪತ್ತು ಅಂಚ ಆಂಡನೆ ಬರು ಒಂತೆ ಅಪ್ಪೆ ನಾಡುಗು ಗತ್ತು ನಮ್ಮವು ಪನ್ಪಿನ ಅಂಗಲಾಪು ಇತ್ತಂಡ ಅನುಪತ್ತು ಅಂಚ ಆಂಡನೆ ಬರು ಒಂತೆ ಅಪ್ಪೆ ನಾಡುಗು ಗತ್ತು ಮಾತ ಸೇರ್ದು ಕೊರ್ಕ ಮಾನಾದಿಗೆ ತುಳುನಾಡುಗು ಮಾತ ಸೇರ್ದು ಕೊರ್ಕ ಮಾನಾದಿಗೆ ತುಳುನಾಡುಗು ಕುಡಂಜಿ ಮಲ್ತಿನ ಉನೊಡು ಮಲ್ಪೇರಿಗೆ ಕುಡ್ಲನು ಸ್ಮಾರ್ಟ್ ಸಿಟಿ ಮರಕಟ್ಪರೆ ಅಲ್ಪಲ್ಪ ರಟ್ಟೊಂದುಂಡು ಕಿಟಿ ಮಲ್ಪೇರಿಗೆ ಕುಡ್ಲನು ಸ್ಮಾರ್ಟ್ ಸಿಟಿ ಮರಕಟ್ಪರೆ ಅಲ್ಪಲ್ಪ ರಟ್ಟೊಂದುಂಡು ಕಿಟಿ ಅಪ್ಪೆ ಪಿಸಿರು ತೋಜಾವಂದುಲ್ಲಲು ನಮ್ಮ ಸ್ವಾರ್ಥಗು ಸೆಕೆ ಏರಿನ ಬರ್ಸ ಮಾಜಿನ ಗೊತ್ತಾಯಿಜಿ ಮಾನ್ಯಗು ಅಪ್ಪೆ ಪಿಸಿರು ತೋಜಾವಂದುಲ್ಲಲು ನಮ್ಮ ಸ್ವಾರ್ಥಗು ಸೆಕೆ ಏರಿನ ಬರ್ಸ ಮಾಜಿನ ಗೊತ್ತಾಯಿಜಿ ಮಾನ್ಯಗು ನನಲ ಬೀಜರೆ ಬಾಕಿದಿತ್ತಲು ಆಲು ಚಾಟಿ ನನಲ ಬೀಜರೆ ಬಾಕಿದಿತ್ತಲು ಆಲು ಚಾಟಿ ಸೊಲ್ಮೆ. ತುಳುನಾಡುಗು ಮಾನಾದಿಗೆ ತಿಕ್ಕೊಡು ಪನ್ಪಿಂಚಿ ಪೊರ್ಲ ಒಂಜಿ ಲಿಮೆರಿಕ್ ಸಾಹಿತ್ಯದ ಕವನನು ವಾಚನ ಮಲ್ತಿನಂಚಿನ ಶ್ರೀಮತಿ ಗೀತಾ ಲಕ್ಷ್ಮೀಶ್ ಇಂಬಿರೆಗು ಸೊಲ್ಮೆಲು. ನನ್ನ ದುಂಬಗು ಸೌಮ್ಯ ಗೋಪಾಲ್ ಇಂಬಿರು ಕವನ ವಾಚನ ಮಲ್ಪೊಡು ಪಂದು ಭಿನ್ನಯ ಮಂತೊಂದುಲ್ಲೆ. ನಮಸ್ಕಾರ. ಶಿವಳ್ಳಿ ತುಳುಟ್ಟು ಚುಟುಕು. ಸಮಯ ಸಮಯಂತ ಒಟ್ಟಿಗೆ ಪೋಪುಣನೆ ಬದುಕು ಸಮಯಂತ ಒಟ್ಟಿಗೆ ಪೋಪುಣನೆ ಬದುಕು ತಪ್ಪು ಪಜ್ಜೆ ಜೀಡುಂಟ ಆಪುಣು ಕೆಡುಕು ತಪ್ಪು ಪಜ್ಜೆ ಜೀಡುಂಟ ಆಪುಣು ಕೆಡುಕು ಜೀಡೋತ್ರಿ ಈಯಾತೆ ಮುಳ್ಳು ಇನ್ನ ನಡೆಕು ಜೀಡೋತ್ರಿ ಈಯಾತೆ ಮುಳ್ಳು ಇನ್ನ ನಡೆಕು ಸರಿ ಮಾಂಪೆರೆ ಕಷ್ಟ ಅತ ಈ ಒಡಕು ಸರಿ ಮಾಂಪೆರೆ ಕಷ್ಟ ಅತ ಈ ಒಡಕು. ಎರಡನೇ ಚುಟುಕು ಆಸ್ತಿ. ವಿದ್ಯೆನೇ ನಮ್ಮ ಜೀವನಂಕು ಒಂಜಿ ಆಸ್ತಿ ವಿದ್ಯೆನೇ ನಮ್ಮ ಜೀವನಂಕು ಒಂಜಿ ಆಸ್ತಿ ಓದುನ ಕಡೆಕ್ ಗಮನ ಜೀಡೋಡು ಜಾಸ್ತಿ ಓದುನ ಕಡೆಕ್ ಗಮನ ಜೀಡೋಡು ಜಾಸ್ತಿ ಮದಪ್ಪಡೆ ಸಾಧಿಸೋಜೋಪುಣ ಈ ಗುರುಕ್ಲೇನು ಮದಪ್ಪಡೆ ಸಾಧಿಸೋಜೋಪುಣ ಈ ಗುರುಕ್ಲೇನು ಕನಸನ ನಿಜಮಂತೊಂತು ಕಟ್ಟೊಣ್ಲೆ ಎಡ್ಡೆ ಬದುಕನು ಕನಸನ ನಿಜಮಂತೊಂತು ಕಟ್ಟೊಣ್ಲೆ ಎಡ್ಡೆ ಬದುಕನು. ಮೂಜನೇ ಚುಟುಕು ಋಣ. ಬಗೆ ಬಗೆ ಜನಂಕೊಳ್ನ ಕೊಂಡಿತ ಜೀವನ ಬಗೆ ಬಗೆ ಜನಂಕೊಳ್ನ ಕೊಂಡಿತ ಜೀವನ ಪರಿಚಯಂಕ್ ಇಪ್ಪುಣು ಒವ್ವಾಂಟ್ಲ ಕಾರಣ ಪರಿಚಯಂಕ್ ಇಪ್ಪುಣು ಒವ್ವಾಂಟ್ಲ ಕಾರಣ ಇಪ್ಪಡು ನಮ್ಮೊಳೆಯಿ ಏಪಳ್ಳ ಎಡ್ಡೆ ಗುಣ ಇಪ್ಪಡು ನಮ್ಮೊಳೆಯಿ ಏಪಳ್ಳ ಎಡ್ಡೆ ಗುಣ ತೀರಿಸೋಯರೆ ಸಾಧ್ಯ ಇಂಡೆಯೇ ಈ ಭೂಮಿ ತಾರುಣ ತೀರಿಸೋಯರೆ ಸಾಧ್ಯ ಇಂಡೆಯೇ ಈ ಭೂಮಿ ತಾರುಣ. ಧನ್ಯವಾದ. ಬದುಕದ ತಾದಿಗು ಎಡ್ಡೆಪ್ಲು ಪನ್ಪಿನಂಚಿನ ಪೊರ್ಲುದ ಚುಟ್ಕలను ಮೊಡೆಯಿನಂಚಿನ ಶ್ರೀಮತಿ ಸೌಮ್ಯ ಗೋಪಾಲ್ ಇಂಬೆರೆಗು ಸೊಲ್ಮೆಲು. ನನ್ನ ದುಂಬಗು ರಾಜೇಶ್ವರಿ ಎಚ್ ಬಜ್ಪೆ ಇಂಬೆರು ವಾಚನದ ಕಟ್ಟೆಗೆ ಬರಡು ಪಂದು ಭಿನ್ನಯ ಮಂತೊಂದುಲ್ಲ. ಮಾತೆರೆಗ್ಲ ಪೊಡ್ಯನ ಎನ್ನ ಕವಿತೆದ ತರೆಬರವು ನಿಚ್ಚ ಬಲ್ಪಿನ ನರಮಾನಿ ಗೂಡು ಎಲ್ಲಿ ಆಂಡು ಬಾನು ಲೆಪ್ಪುಂಡು ಲೋಕದ ರಂಗು ಒಂಜತ್ತು ಸಾರ ರೆಂಕೆಗೆ ಬಲ ಕೊರ್ತಿನಿ ಕಣ ಅತ್ತು ಬಾನ ಬೊಲ್ಪುದೊಟ್ಟು ದಿನೋಲ ಬಲ್ಪಿನ ನರಮಾನಿ ಬಂಜಿದ ಬಡವು ಬೆಗರು ದೇಯ್ದುಂಡು ಎಲ್ಲದ ತೆಲಿಕೆ ಇನಿತ ನಿದಿರೆ ಕಂಡುದುಂಡು ಊರು ಜತ್ತಿ ಬೊಕ್ಕ ಇಲ್ಲದ ಒಕ್ಕೆಲು ಊರು ಜತ್ತಿ ಬೊಕ್ಕ ಇಲ್ಲದ ಒಕ್ಕೆಲು ಹೊಸ ದಿಸೆದಂಚಿ ದಿನೋಲ ಬಲ್ಪಿನ ನರಮಾನಿ ಪೊರ್ಲುಗು ನಿಚ್ಚಲ ಶೃಂಗಾರ ಮಲ್ತು ಮರ್ಲು ಮನಸ್ಸುನು ದಿನೋಲ ಮಂಗ್ತಾ ಒಂದು ಬಿರ್ಸೇರ್ನ ಬಾವುಟ ರಾಪುಂಡು ಬಾನಡು ಬಿರ್ಸೇರ್ನ ಬಾವುಟ ರಾಪುಂಡು ಬಾನಡು ನಿರಲು ತೂವಂದೆ ನಿರಲು ತೂವಂದೆ ದಿನೋಲ ಬಲ್ಪಿನ ನರಮಾನಿ ಪಾಡುನ ಪಜ್ಜೆ ಲೆಸಪೋಪಿನ ಪೊಸ ತಾದಿದೊಟ್ಟುಗು ಪೊಸ ದುನಿಪುಕೇನುಂಡು ಬೋಡಾಯಿ ಲೆಕ್ಕ ಪೊಸ ದುನಿಪುಕೇನುಂಡು ಬೋಡಾಯಿ ಲೆಕ್ಕ ಉಸಲು ಪತ್ತದು ನಲಿಕೆನ ನಿಲಿಕೆ ಉಸಲು ಪತ್ತದು ನಲಿಕೆನೇ ನಿಲಿಕೆ ಕುಸಲುಗಲ ಪುಸತ್ತಿಜ್ಜಂದೆ ಬಲ್ಪಿನ ನರಮಾನಿ ಉರ್ಲು ಪಾಡ್ದುಂಡು ಮನಸ್ಸುಗು ಅಂಗಲಾಪು ನಿಚ್ಚ ಗಾಳಿಡು ರಾಪುನನೇ ಒಯ್ಲು ಬತ್ಕು ಕಟ್ಟೊಂದುಂಡು ಉಲೈಡು ಬಂದಿ ಮಲ್ತು ಬತ್ಕು ಕಟ್ಟೊಂದುಂಡು ಉಲೈಡು ಬಂದಿ ಮಲ್ತು ಸ್ವತಂತ್ರ ಪಂಡು ಉಂತಿನಲ್ಪನೆ ನಿಚ್ಚ ಬಲ್ಪಿನ ನರಮಾನಿ ಉಂತಿನಲ್ಪನೆ ನಿಚ್ಚ ಬಲ್ಪಿನ ನರಮಾನಿ. ಧನ್ಯವಾದಗಳು. ನರಮಾನಿ ಬದುಕುನು ತನ್ನ ಕಬಿತೆಡು ಪೊರ್ಲುಡು ಮೊಡೆಯಿನಂಚಿನ ರಾಜೇಶ್ವರಿ ಬಜ್ಪೆ ಇಂಬೆರೆಗು ಸೊಲ್ಮೆಲು. ನನ್ನ ದುಂಬುಗು ಶ್ರೀಯುತ ಹಿತೇಶ್ ಕುಮಾರ್ ಇಂಬೆರೆನು ವಾಚನದ ಗಟ್ಟೆಗೆ ಎದುಕೊನೊಂದುಲ್ಲೆ. ಪುಡ್ಡೊಂದು ಎನ್ನ ಕವಿತೆದ ತರಬರವು ತೆಲಿಪಾವು ನಕುಲು. ತೆಲಿಪಾವು ನಕುಲು ಮೋನೆದ ತೆಲಿಕೆಗೆ ಬೇನೆನ್ನು ಮರತದು ಬೇಲೆದ ಗಮ್ಮತ್ತಿಗೆ ಅಕುಲೆಗೆ. ಮೋನೆದ ತೆಲಿಕೆಗೆ ಬೇನೆನ್ನು ಮರತದು ಬೇಲೆದ ಗಮ್ಮತ್ತಿಗೆ ಅಕುಲೆಗೆ. ಶೋಕುದ ಪಟನು ಪಟ್ಟದ ಅಕೇರಿಗೆ ನೆಂಪು ಮಾಜಂದಿಲೇಕ ಮಲ್ಪೇರು ಎಂಕ್ಲೆಗೆ. ಶೋಕುದ ಪಟನು ಪಟ್ಟದ ಅಕೇರಿಗೆ ನೆಂಪು ಮಾಜಂದಿಲೇಕ ಮಲ್ಪುವೇರು ಎಂಕ್ಲೆಗೆ. ಲೇಸು ಸುರು ಆಪಿನೆಕ್ ದುಂಬೆ ಬರುಡು ಬಾಜಲು ಬಡವುನು ಮರತೆ ಬುಡೋಡು. ಲೇಸು ಸುರು ಆಪಿನೆಕ್ ದುಂಬೆ ಬರುಡು ಬಾಜಲು ಬಡವುನು ಮರತೆ ಬುಡೋಡು. ಶೋಕುದ ತೆಲಿಕೆನು ಚಿತ್ರದ ರೂಪೊಡು ಪಟ್ಟುವೆರು ದಿನೊಲ ಬೇಲೆದ ಪುದರಡು. ಶೋಕುದ ತೆಲಿಕೆನು ಚಿತ್ರದ ರೂಪೊಡು ಪಟ್ಟುವೆರು ದಿನೊಲ ಬೇಲೆದ ಪುದರಡು. ಪಟದೆಪ್ಪುವೆರಕುಲು ಪಟದೆಪ್ಪುವೆರು ಮೋನೆ ನಿಲಿಕೆ ತೆಲಿಕೆನು ಪಟ್ಟುದು. ಪಟದೆಪ್ಪುವೆರಕುಲು ಪಟದೆಪ್ಪುವೆರು ಮೋನೆ ನಿಲಿಕೆ ತೆಲಿಕೆನು ಪಟ್ಟುದು. ತೆಲಿಪುಲೆ ತೆಲಿಪುಲೆ ಪನೊಂದೆ ಉಪ್ಪುವೆರು. ತೆಲಿಪುಲೆ ತೆಲಿಪುಲೆ ಪನೊಂದೆ ಉಪ್ಪುವೆರು. ಎದುರು ಉಂತುದು ತೆಲಿಪಾದು ಕಡಪೊಡುವೆರು. ಎದುರು ಉಂತುದು ತೆಲಿಪಾದು ಕಡಪೊಡುವೆರು. ಲೇಸು ಮುಗಿಪುನ ಮುಟ್ಟ ಉಂತುದೇ ಬೇಲೆ. ಲೇಸು ಮುಗಿಪುನ ಮುಟ್ಟ ಉಂತುದೇ ಬೇಲೆ. ತೆಲಿಪಾವೆರಕುಲು ತೆಲಿಪಾವೆರು. ತೆಲಿಪಾವೆರಕುಲು ತೆಲಿಪಾವೆರು. ಪಟದೆತ್ತದು ಪಟ್ಟದು ನಿಚ್ಚ ತೆಲಿಪಾವೆರು. ಪಟದೆತ್ತದು ಪಟ್ಟದು ನಿಚ್ಚ ತೆಲಿಪಾವೆರು. ಸೊಲ್ಮೆಲು. ಪಟದೆಪ್ಪುನಕ್ಲೇನು ಒಂಜಿ ಅಕ್ಲ ಜೀವನನು ಬಾರಿ ಪೊರ್ಲುಡೆ ತನ್ನ ಕಬಿತೆಡು ಮೊಡೆತೇರು. ನಮ್ಮ ತೂತ ನಮ್ಮ ಫೋಟೋಗ್ರಾಫರ್ ಮೂಲೆ ಉಲ್ಲೇರು ಆಲ ಅಂಚನೆ ತೆಲಿಕೆ ನಲಿಕೆಡು ಕ್ವಾಕ್ ಕ್ವಾಕ್ ಪನೊಂದು ಪೂರೆರ್ನ ತೆಲಿಪ ಒಂದು ನಮ್ಮ ಹಿತೇಶ್ನ ಕವನ ಇಂಕ್ ಅರ್ಣನೆ ನೆನಪಾಂಡು. ಬಾರಿ ಪೊರ್ಲುದ ಕವನ ವಾಚನ ಮಲ್ತಿನ ಹಿತೇಶ್ ಕುಮಾರ್ ಇಂಬೇರೆ ಗ್ಲಾಸ್ ಸೊಲ್ಮೆಲು. ನನ್ನ ದುಂಬಗು ಚಂದ್ರಿಕಾ ಕೈರಂಗಳ ಇಂಬೇರೇನು ವಾಚನದ ಕಟ್ಟೆಗೆ ಬರಡು ಪಂದು ಭಿನ್ನಯ ಮಂತಂದುಲ್ಲೆ. ಮಾತರಿಗಳ ಬಯ್ಯದ ಎಡ್ಡೆಪ್ಪುಲು ಯಾನು ನಿಕ್ಲೆದ್ರಿತ್ತೆ ಪನ್ಪುನಿ ಚುಂಗುಡಿ ಗುಡಿತೊಲಾಯಿ ಕುಲ್ಲುದು ಬರೆಯಿನ ಚುಂಗುಡಿ ನಿಕ್ಲೆದರು. ಈ ಚುಂಗುಡಿ ಬರೆನಾಗ ಒಂಜಿ ಪದ ರಡ್ಡು ಸರ್ತಿ ಅವಳು ಬಳಕೆ ಹಾಪುಂಡು ಆಂಡ ಅರ್ಥ ಬೇತೆ ಹಾಪುಂಡು. ರಡ್ಡು ಪದ ಬಳಕೆ ಹಾಪುಂಡು ಆಂಡ ಅರ್ಥ ಒಂಜೇ ಪದ ಅರ್ಥ ಬೇತೆ ಹಾಪುಂಡು. ನೇತ ಶೀರ್ಷಿಕೆ ಜೋಕುಲೇತು. ಯಾನ ಪಂಡೆ ಜೋಕುಲೇತುಲಾ ಪನ್ಪೆ. ಯಾನ ಪಂಡೆ ಜೋಕುಲೇತುಲಾ ಪನ್ಪೆ. ಅಪಗನೆ ಎದುರ್ದಾಯ ಕೇಂಡೆ ಲಕ್ಕದು ಇರಿಗೇತು ಜೋಕುಲು ಇರಿಗು ಜೋಕುಲೇತು. ಅಪಗನೆ ಎದುರ್ದಾಯ ಲಕ್ಕದು ಕೇಂಡೆ ಇರಿಗು ಜೋಕುಲೇತು. ಎಡ್ಡೆಪ್ಪುಂಡು ಕೈತಲಿಲ್ಲದಾಲ್ ಕೊರ್ನ ಕೋರಿದ ಕಜಿಪು ಎಡ್ಡೆಪ್ಪುಂಡು. ಕೈತಲಿಲ್ಲದಾಲ್ ಕೊರ್ನ ಕೋರಿದ ಕಜಿಪು ಎಡ್ಡೆಪ್ಪುಂಡು. ದಾಯ ಪಂಡ ಎಂಕ್ಲಾಲಿಗ್ಲ ಎಡ್ಡೆಪ್ಪುಂಡು. ಪುಜ್ಜ ಎನ್ನ ಮಗೆ ಬಂಜಿ ನಿಲ್ಕೆ ತಿನ್ಪೆ ಬರ್ಗರ್ ಪಿಜ್ಜಾ. ಎನ್ನ ಮಗೆ ಬಂಜಿ ನಿಲ್ಕೆ ತಿನ್ಪೆ ಬರ್ಗರ್ ಪಿಜ್ಜಾ. ಮಾರ್ಕಡು ಮಾತ ಪೂರೆಟ್ಲ ಪುಜ್ಜ. ಮಾರ್ಕಡು ಮಾತ ಪೂರೆಟ್ಲ ಪುಜ್ಜ. ಇತ್ತೆ ಸೆಟ್ಟಾಂಡ್ ಸೆಟ್ಟಾಂಡ್ ಪನ್ಪಿನ ರಡ್ಡು ವಿದಟ್ಟು ಬರ್ಪುಂಡು. ಸೆಟ್ಟಾಂಡ್ ಸೆಟ್ಟಾಂಡ್ ಮದಿಮೆ ಸೆಟ್ಟಾಂಡ್ ಮದಿಮೆ ಸೆಟ್ಟಾಂಡ್ ಪೊನ್ನಡ ತೆಲಿಪೆರೆ ಪೋದು. ಮದಿಮೆ ಸೆಟ್ಟಾಂಡ್ ಪೊನ್ನಡ ತೆಲಿಪೆರೆ ಪೋದು ಬಾಯ್ದ ಸೆಟ್ಟು ತಾಳ್ದು ತಿರ್ತಾಂಡು. ಪೊನ್ನಡ ತೆಲಿಪೆರೆ ಪೋದು ಬಾಯ್ದ ಸೆಟ್ಟು ತಾಳ್ದು ತಿರ್ತಾಂಡು. ಸೆಟ್ ಆತಜಿ ಈ ಸೆಟ್ ಆಣಿತ ಸೆಟ್ ಆತಜಿ. ಗುರುಕುಲೆ ಮದಿಮೆ ಸೆಟ್ ಆಂಡ್ ಮದಿಮೆ ಸೆಟ್ ಆಂಡ್ ಒಂತೆ ದಿನದ ಬೊಕ್ಕ ಗುರುಕುಲೆ ಮದಿಮೆ ಆಂಡ್ ಸೆಟ್ ಆವೊಂದಿಜ್ಜಿ. ಮದಿಮೆ ಸೆಟ್ ಆತಂಡು ಸುರುಕು ಒಂತೆ ದಿನದ ಬೊಕ್ಕ ಮದಿಮೆ ಆಂಡ್ ಸೆಟ್ ಆವೊಂದಿಜ್ಜಿ. ಸೊಲ್ಮೇಲೆ ಇತ್ತೆ ನನ್ನ ದುಂಬಾಗ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲುಡೆ ನಿರೂಪಣೆ ಮಂತಿನಂಚಿನ ನಮ್ಮ ರಶ್ಮಿ ಸನಿಲ್ ಮೇರು ಈ ನೆಟ್ ದಾಡೆ ಬತ್ತದು ಆರ್ನ ಚುಟುಕುನ್ ಪನೋಡ್ ಪಂಡದು ಕೇನೊಂದು. ತನ್ನ ಹಾಸ್ಯ ಚುಟಾಕಿಡು ನಮನು ಬಾರಿ ಪೊರ್ಲುಡೆ ಬಂಜಿ ನಿಲ್ಕೆ ತೆಲ್ಪಾಯಿನಂಚಿನ ಶ್ರೀಮತಿ ಚಂದ್ರಿಕಾ ಕೈರಂಗಳ ಇರೆಗು ಸೊಲ್ಮೆಲು. ಎನ್ನ ಕವಿತೆದ ತರೆಬರವು ಅರ್ಥಾನಗ ಪೊರ್ತಾವು, ಅರ್ಥಾನಗ ಪೊರ್ತಾವು. ಒರ್ಂಬ ತಿಂಗೊಲು ಅಪ್ಪೆ ಬಂಜಿಡಿ ತುಂಬುದು ಪೊರ್ಂಬುದು ಪುಡಮಿದ ಬೊಲ್ಪು ತೋಜಾದು. ಒರ್ಂಬ ತಿಂಗೊಲು ಅಪ್ಪೆ ಬಂಜಿಡಿ ತುಂಬುದು ಪೊರ್ಂಬುದು ಪುಡಮಿದ ಬೊಲ್ಪು ತೋಜಾದು. ಮಿರೆ ಪೇರು ಕೊರ್ಪಲು ಆಲು ಜಕ್ಕೆಲ್ಡು ಕುಲ್ಲಾದು ಅರಾದು ಪತದು ಜೆಪ್ಪುಡಾವಲು ತೊಟ್ಟಿಲ್ಡು ಮಾನಾದು. ಮಿರೆ ಪೇರು ಕೊರ್ಪಲು ಆಲು ಜಕ್ಕೆಲ್ಡು ಕುಲ್ಲಾದು ಅರಾದು ಪತದು ಜೆಪ್ಪುಡಾವಲು ತೊಟ್ಟಿಲ್ಡು ಮಾನಾದು. ಬಂಜಿ ಬಡವು ಕಟದು ತಾಂಕುವಲು ಪೆದ್ದಿ ಅಪ್ಪೆ ಗಂಜಿ ತೆಲಿ ಕೊರ್ದು ಮಲ್ಲ ಮಲ್ಪುವಲು ಆಲೆ ಅಪ್ಪೆ. ಬಂಜಿ ಬಡವು ಕಟದು ತಾಂಕುವಲು ಪೆದ್ದಿ ಅಪ್ಪೆ ಗಂಜಿ ತೆಲಿ ಕೊರ್ದು ಮಲ್ಲ ಮನ್ಪುವಲು ಆಲೆ ಅಪ್ಪೆ. ಜೋಜಾಂದು ಬಾಲೆನು ಮಲ್ಪುವಲು ಜೋಪಾನ ಆಜಂದಿ ಮಾಜಂದಿ ಮೋಕೆನೆ ಅವು ಪೆದ್ದಿ ಅಪ್ಪೆನ. ಜೋಜಾಂದು ಬಾಲೆನು ಮಲ್ಪುವಲು ಜೋಪಾನ ಆಜಂದಿ ಮಾಜಂದಿ ಮೋಕೆನೆ ಅವು ಪೆದ್ದಿ ಅಪ್ಪೆನ. ಅಪ್ಪೆ ಬಂಜಿದ ಕರ್ಲ ಕದಿಕೆರ್ದು ಪಿದಾಯಿ ಬರ್ಪಾದು, ಅಪ್ಪೆ ಬಂಜಿದ ಕರ್ಲ ಕದಿಕೆರ್ದು ಪಿದಾಯಿ ಬರ್ಪಾದು ಭೂಮ್ಯಪ್ಪೆ ಮಟ್ಟೆಲ್ದ ಪೊರ್ಲ ಪೊದಿಕೆಗೆ ಕಾರ ದೀಪಾದು, ಭೂಮ್ಯಪ್ಪೆ ಮಟ್ಟೆಲ್ದ ಪೊರ್ಲ ಪೊದಿಕೆಗೆ ಕಾರ ದೀಪಾದು. ನೆಲಟ ದೀಂಡ ಪಿಜಿನು ಕೊನವು ಮಿತ್ತ ದೀಂಡ ಕಕ್ಕೆ ಕೊನವೊಂದು ಬಾಲೆನು ತಾಂಕುವಲು ಮೋಕೆ ಜೋಕೆಡು ಬೇನೆ ನಿಂಗುದು. ನೆಲಟ ದೀಂಡ ಪಿಜಿನು ಕೊನವು ಮಿತ್ತ ದೀಂಡ ಕಕ್ಕೆ ಕೊನವೊಂದು ಬಾಲೆನು ತಾಂಕುವಲು ಮೋಕೆ ಜೋಕೆಡು ಬೇನೆ ನಿಂಗುದು. ಆಂಡ ದಾದ ಮಲ್ಪುನು ಇತ್ತದ ಕಾಲನೆ ಕಲ್ಜಿಗ ಪನ್ಪೆರು, ಆಂಡ ದಾದ ಮಲ್ಪುನು ಇತ್ತದ ಕಾಲನೆ ಕಲ್ಜಿಗ ಪನ್ಪೆರು. ಅಪ್ಪೆನ ಪಾತೆರ ದಂಟದು ನಡೆಪುನಕಲೆ ಸುಮಾರು, ಅಪ್ಪೆನ ಪಾತೆರ ದಂಟದು ನಡಪುನಕಲೆ ಸುಮಾರು. ಕಂಡನಿ ಬೊಡೆದಿ ಬತ್ತಿನೆ ಅಪ್ಪೆನು ಮೂಲೆಡು ದೀಪೆರು ಮಲ್ತಿ ಕರ್ಮನು ಒಂಜತ್ತು ಒಂಜಿ ದಿನ ಅರ್ದುವೇರು. ಕಂಡನಿ ಬೊಡೆದಿ ಬತ್ತಿನೆ ಅಪ್ಪೆನು ಮೂಲೆಡು ದೀಪೆರು ಮಲ್ತಿ ಕರ್ಮನು ಒಂಜತ್ತು ಒಂಜಿ ದಿನ ಅರ್ದುವೇರು. ಅಪ್ಪೆನ ಮೋಕೆನು ಮದತಿನ ಬಾಲೆಲು ಒಪ್ಪ ಪುಟ್ಟಿನಕ್ಲೆನ್ಲ ಮದಪೆರು ಅಕುಲು. ಅಪ್ಪೆನ ಮೋಕೆನು ಮದತಿನ ಬಾಲೆಲು ಒಪ್ಪ ಪುಟ್ಟಿನಕ್ಲೆನ್ಲ ಮದಪೆರು ಅಕುಲು. ಬೆಪ್ಪು ಮನಸ್ಸುಗು ಅರ್ಥಾನಗ ಪೊರ್ತಾವು ಮುಪ್ಪು ಬನ್ನಗ ತರಿದಾಂಡಲ ಗೊತ್ತಾವು. ಬೆಪ್ಪು ಮನಸ್ಸುಗು ಅರ್ಥಾನಗ ಪೊರ್ತಾವು ಮುಪ್ಪು ಬನ್ನಗ ತರಿದಾಂಡಲ ಗೊತ್ತಾವು. ಸೊಲ್ಮೆಲು ತುಂಬುಗು ವೇದಿಕೆಡುಪ್ಪುನ ಕಬಿಕಿಲೆಗು ಅಂಚನೆ ಇತ್ತೇನೆ ವಾಚನ ಮಂತಿನ ಮಾತಾ ಕಬಿಕಿಲೆಗಿಲ್ಲ ಕಬಿಕ್ಲೆನ ಕವಿತೆನು ತನ್ನ ವಿಮರ್ಶದ ಮೂಲಕ ಈ ಕವಿಗೋಷ್ಠಿದ ಗುರ್ಕಾರ್ಮೇನ ವಯಸ್ಸಿನಂಚಿನ ಡಾಕ್ಟರ್ ಜ್ಯೋತಿ ಇಂಬೇರು ಪನ್ನಡು ಪಂದು ಕೇನೊಂದುಲ್ಲ. ಮಾತರಿಗ್ಲ ಸೊಲ್ಮೆಲು ರೆಡ್ಡು ಮೂಜಿ ಸಂಸ್ಥೆಲು ಸೇರೊಂದು ನಡಪಾಯಿ ನಂಚಿನ ಈ ಕಾರ್ಯಕ್ರಮಡು ಒಂಜಿ ಪುರ್ಲ ಪುದಿಕೆದ ಕವಿತೆದ ಗೊಂಚಿಲು ಎನ್ನ ನಲಿಕೆ ಬಿಡುಗಡೆ ಆಪಿನ ಲೇಸು ಆದು ಸುಮಾರು 21 ಜನ ಕಬಿಕಲ್ ನಕಲು ಕವನನ್ನು ವಾಚನ ಮಲ್ತೇವೆ. ಬಹುಶಃ ಈತ ಜನನ ನಾಡು ಪತ್ತನೆಕ್ ರಘು ಇಡ್ಕಿದ ಸರಗು ಯಾನೊಂಜಿ ಸೊಲ್ಮೆ ಸಂದವೆ ದಾಯಪಂಡ ಎಂಕ್ಲು ತುಳು ಬರೆಯರೆ ಸುರು ಮಲ್ಪುನಗ ತುಳುಟು ಕವಿತೆ ಬರೆಪುನಕಲೇ ಇಜ್ಜಾಂಡ್. ಎಂಕ್ಲ ಗುರುಕುಲು doctor B A Vivek ರೈಕುಲು ಆರು ಸುರೂತ ಸರ್ತಿ ತುಳು ಅಕಾಡೆಮಿದ ಅಧ್ಯಕ್ಷರಾನಗ ತುಳುಟು ಕವಿತೆ ಬರೆಪುನಂಚಿನ ಒಂಜಿ ಗೋಷ್ಠಿನ ಒಂಜಿ ಕಮ್ಮಟನು ಮಲ್ತೇರು. ಯಾನು ಐಟು ಪಾಲು ಪಡೆಯ ರಾಯ್ಜಿಡಲ ಅಪಗ ತುಳುಟು ಬರೆಪುನಕುಲು ಏರುಲ್ಲೇರು ಅಂದು ನಾಡೋಡಿತ್ತು. ಆಂಡ ಇತ್ತೆ ತುಳುಟು ಬರೆಪುನಕಲ ಸಂಖ್ಯೆ ಮಸ್ತ್ ದಿಂಜ ಉಂಡು. ಬಹುಶಃ ಬರೆಪುನಕುಲು ಒಂಜಿ ಎಚ್ಚರಡು ಬರೆವೋಡು ಪನ್ಪಿನ ಆಲೋಚನೆಲ ಮುಲು ಮಸ್ತ್ ಮಲ್ಲ ಉಂಡು. ದಾಯಪಂಡ ಸುಮಾರು ವರ್ಷದುಂಚಿ ತುಳು ಅಕಾಡೆಮಿಗ್ ಪುಸ್ತಕ ಬಹುಮಾನಲೇನು ತೂನಗ ತುಳುಟು ಬರ್ಪಿನ ಕವಿತೆದ ಸಂಕಲನಲು ಇಜಿಂಡ ಕಥೆತ ಸಂಕಲನಲು ಕಾದಂಬರಿದ ಸಂಕಲನ ತೂನಗ ತುಳುನು ನಮ್ಮ ಎಂಚ ಗಲಸುವ ಮತ್ತು ನಮ್ಮ ತುಳುನು ಎಂಚ ಪಟುನುವ ಮಕ್ಕ ತುಳುನು ನಮ್ಮ ಎಂಚ ಒರ್ತೊನುವ ಪನ್ಪಿನ ಮಲ್ಲ ಪ್ರಶ್ನೆ ನಮ್ಮ ಎದುರುಗು ಉಂಡು. ದಾಯಪಂಡ ಇನಿ ರಘು ಎನ್ನನಲಿಕೆ ಪನ್ಪಿನಂಚಿನ ಒಂಜಿ ಕಬಿತೆದ ಗೊಂಚಿಲು ಕಂತೆರ್ ದಾಯ ಕಂತೆ ಪಂದು ಆರೆ ಆರಂಬೋಡು ಪನ್ನ ಉಂಡೆ ತುಳುಟು ಬರೆಪುನಕುಲು ದಿಂಜ ಉಲ್ಲೇರು ಅಂಡ ತುಳುಟು ಗಟ್ಟಿ ಬರವುಲು ಬರವುಡು ವೈಚಾರಿಕವಾಯಿನ ಚಿಂತನೆದ ಒಟ್ಟುದ ಬರುಲು ಬರವುಲು ಬರೋಡು ಪನ್ಪಿನ ಆಲೋಚನೆ ಮಸ್ತು ಮಲ್ಲವು. ಯಾನು ಮೂಲು ಬತ್ತಿನ ಕವನೊಲೆನು ಇನ್ನ ವಿಮರ್ಶೆ ಮಲ್ಪೆರೆ ಪೋಪುಜಿ ಯಾನ ಕವಿಗೋಷ್ಠಿನ ಆಸ್ವಾದನೆ ಮಲ್ತದೆ. ಎಂಕ್ ಕೆಲವು ಕವಿಕುಲು ವಾಚನ ಮಲ್ದಿನ ಕವನಲು ಎಂಗ್ ಮಸ್ತ್ ಖುಷಿ ಕೊಂಡು ಅಣ್ಣ ಮಸ್ತ್ ಎನ್ ಪನ್ಪುನಂಚಿನ ರೆಡ್ಡು ಸಂಗತಿ ಪಂಡ ಒಂಜಿ 21 ಜನ ಕವಿಕುಲ್ನಕುಲು ಕವನೊಲೆನು ವಾಚನ ಮಲ್ಪುನಾಗ ಐಟ್ ಬೇತೆ ಬೇತೆ ನಮೂನೆದ ಪ್ರಯೋಗಶೀಲತೆ ಇತ್ತು. ಗಜಲ್ ಓದಿಯರು, ಮುಕ್ತಕ ಓದಿಯರು, ಚುಂಗುಡಿ ಕವಿತೆಲೇನು ಓದಿಯರು. ಬಹುಶಃ ಚುಂಗುಡಿ ಕವಿತೆಲೇನು ಚುಂಗುಡಿ ಪನ್ಪಿನ ಒಂಜಿ ಪದನೆ ತುಳುಟು ಬರೆಯರೆ ಸಾಧ್ಯ ಆಯಿನಿ. ಐತ ಮೂಲಕ ಚುಂಗುಡಿ ಕವಿತೆಲೆನ ನೆಲೆಟ್ ಒಂಜಿ ಲೋಕನು ತೂಯರೆ ಸಾಧ್ಯ ಆಪುನು. ಅಥವಾ ಒಂಜಿ ಗಜಲ್ದ ಮೂಲಕ ಖಾಲಿ ಪ್ರೇಮಕಾವ್ಯ ಅತ್ತಂದೆ ವಿಚಾರಪೂರ್ಣವಾದಲ ಗಜಲ್ಲೇನು ಬರೆದು ಮುಟ್ಟರೆ ಸಾಧ್ಯ ಆಪುನು. ಒಂದೇನು ಪೂರ ನಮ್ಮ ತೂವಲಿ. ಇನಿ ತುಳು ಕಬಿಕಲ್ ನಕಲ ಕೂಟಲು ಉಂಡು, ಬೇತೆ ಬೇತೆ ವಾಟ್ಸಪ್ ಗುಂಪುಲು ಉಂಡು. ಇಂತೆತ್ತ ತೂಂಡ ಮಸ್ತ್ ಜನ ಕಬಿಕಲ್ ನಕಲ ಕಬಿತೆಲು ಐಟು ತೂಯರ ತಿಕ್ಕುವ ನಮ್ಮ ಇನ್ ತೂಂದು ಪೋಲಿ. ಅಂದ್ರೆ ಒಂಜಿ ಸಂಭ್ರಮದಾದ ಪಂಡ ಈತ ಜನಲ ಆರು ಕೈರಂಗಳರ್ದು ಬೈದರು ಮೂಜಿ ಪದ ಓದರೆ ನಮ್ಮ ಎನ್ನೋಡು. ಇಂಕ್ಲು ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಕವಿಗೋಷ್ಠಿಗೆ ಹೈದರಾಬಾದ್ಗೆ ಪೋನಾಗ ಅವರೊರಿ ಬಿಸ್ನೆಸ್ ಮ್ಯಾನ್ ಪನ್ನ ಪಾತ್ರ ನಿಮ್ ಕೊಡೋದು ನಿಕ್ಲೆ ಕೊರ್ಪುನ್ 2 ನಿಮಿಷ ಇಜಿನ 3 ನಿಮಿಷ ನಿಗುಲು ಈತು ಸಾರ ಸಾರ ಖರ್ಚು ಮಲ್ತು ಇಡೇ ಮುಟ್ಟ ಬೈದರತ್ತ ನಿಕ್ಲೆಗ್ ಮರ್ಲತ್ತ ಅಂತ ಪಂಡ ಕಬಿತೆ ಬರೆಪುನನೇ ಒಂಜಿ ಮರ್ಲು ಅಂಚಿನ ಮರ್ಲು ಉಪ್ಪೊಡು. ಮರ್ಲು ಇತ್ತುಂಡನೆ ಆರೋಗ್ಯ ಎಡ್ಡೆ ಉಪ್ಪುನು, ಬದುಕು ಎಡ್ಡೆಪ್ಪುನು, ಪೊರ್ಲುಪ್ಪುನು, ಜನಮಾನಿ ಲೋಕ ಪೊರ್ಲಾಪಿ. ದಾಯಪಂಡ ಒರಿ ಕಬಿಕು ಮಾತ್ರ ಲೋಕನು ಪೊಸದೇಕಿಡು ತುಯರಾಪು. ಆರು ಒಂಜಿ ಪಟದೆಪ್ಪುನಾರ್ನ ಮಿತ್ತೆ ಒಂಜಿ ಕವಿತೆ ಬರೆಯರು ಹಿತೇಶ್. ಬಹುಶಃ ಒಂಜಿ ಸಕಾಲಿಕವಾಯಿನ ಒಂಜಿ ವ್ಯಕ್ತಿ ಚಿತ್ರಣನು ಇಜಿನ ಒಂಜಿ ಸಕಾಲಿಕವಾಯಿನ ಒಂಜಿ ಚಿಂತನೆನು ಮಲ್ಪುನ ಮೂಲಕ ಈ ಲೋಕುಡು ಮಾತಿರ್ಲ ಮುಖ್ಯ ಪನ್ಪುನಂಚಿನ ಒಂಜಿ ಆಲೋಚನೆ ಮೂಲು ಬತ್ತುಂಡು ಪನ್ಪುನ ಮಸ್ತ್ ಮಲ್ಲ ಸಂಗತಿ. ಮಸ್ತ್ ಜನ ಒಂಜಿ ಕಾಲೋಡು ಪೊಂಜೋಲು ಬರೆಪುನು ಪಂಡ ಒಂಜಿ ವೇದಿಕೆ ಪೊಂಜೋಲೆ ನಾಡೊಡಿತ್ತು. ಇತ್ತೆ ಪೊಂಜೋಲು ಏತುಲ್ಲೇರು ಪಂಡ ಅಂಜೇಲೆಗ್ ಎಂಕುಲು ಗಟ್ಟಿಡುಲ್ಲ ಸರಿ ಸರಿಟು ಉಲ್ಲ ಇದೆಚ್ಚನೆ ಉಲ್ಲ ಒಂದು ಪನ್ಪುನಂಚ ಆತ ಜನ ಕವಿಕಲ್ ನಕುಲು ಕಬಿತೆ ಬರೆತಿನ ಕಬಿಕಲ್ ನಕುಲು ಇತ್ತೇರು. ಎಂಕೈಕ್ ಮಸ್ತ್ ಪೆರ್ಮೆ ಆಪುಂಡು. ದಾಯಪಂಡ ಈತ ಜನ ಬರೆಪೆರತ್ತ ಬರೆಪುನ ಮೂಲಕ ಆಕಲ್ಲ ಉಡಲದ ಗೇನನು ಉಡಲ್ದ ಸೊರನು ಅಕುಲು ಕೇನನು ವೇರು I ತೊಟ್ಟುಗು ಅಕ್ಲೇನು ಅಕುಲು ತೆರೆಯುನೆರೆ ಸಾಧ್ಯ ಆಪುಣತ ಅವು ಮಲ್ಲ ಪೊಲಬು. ಬಹುಶಃ ಪ್ರಯೋಗಶೀಲತೆದ ನೆಲೆಟು ತುಂಡ ಹವ್ಯಕ ತುಳುತಲ ಬಡ ತುಳುನು ನಮ್ಮ ತೆರಿನಗ ಬೇತೆ ಬೇತೆ ಜನಾಂಗವಾರು ಜಾತಿವಾರು ಜನ ಪ್ರಾದೇಶಿಕವಾರು ತುಳುಕುಳು. ಈ ಗೋಷ್ಠಿಡ್ ಹಿರಿಯರಾಯನ ನೆಗಳಗುಳಿಸಿರುತ್ತಾರೆ ಮಸ್ತ್ ಪೆರ್ಮೆದ ಕವಿಕುಲು ಮಸ್ತ್ ಹೊಸ ಪಜ್ಜೇನ ದೀಪುನಂಚಿನ ಎಲ್ಲೆ ಕವಿಕುಲ್ನ ಕುಲ ಇತ್ತೇರು. ಅಕಲ್ನ ಒಟ್ಟುಗು ಈ ಕವಿಗೋಷ್ಠಿದ ಅಧ್ಯಕ್ಷತೆನು ಯಾನು ವಹಿಸೊಂದೆ ಪಂಡ ಯಾನು ತರೆಟ್ ಕಿರೀಟ ತುಂಬೊಂದೆ ಅಂದತ್ತು ಎಂಕ್ ಈತ್ ಕಬಿಕ್ಲೆ ಕಬಿತೆಲೇನು ಕೇನರ ಆಂಡತ ಇಜಿಂಡ ಯಾನು ಐನು ನಾಡೊಂದು ಪೋಡಿತ್ತು. ದಪ್ಪಣ ಇಂಚಿಪ್ಪಗು ಸಬಿಹಾ ಮೇಡಮ್ ಅವರು ಒಂಜಿ ಮಹಿಳಾ ಕಾವ್ಯದ ಒಂಜಿ ಆಂಥಾಲಜಿನ್ ಕಂತೀರಿ, ಕನ್ನಡ ಮಹಿಳಾ ಕಾವ್ಯ ಅಂತ, ಕನ್ನಡದ ಒಂಜಿ ಮಹಿಳಾ ಕಾವ್ಯ. ಅವು 2000 ಇರುವ ಬಕ್ಕ 22 ಒಂದು ಅವು ಸಕಾಲಿಕ ಆಯ್ನೇರ್ದಾತ್ರ ಅನ್ಪನೊಂದುಲ್ಲ. 2000 ಇರುವ ಬಕ್ಕ 22 ಪೊರ್ತುಡು ನಮ್ಮ ಪೊಂಜೋಲು ಎಂಚ ಬರೆತಿರು, ಸಮಾಜಗೂ ಎಂಚ ಸ್ಪಂದಿಸಾದೇರು, ವಾ ನಮೂನೆದ ಬರವುಲೇನು ಬರೆತಿರು ಪನ್ಪುನೆಕ್ ಅರೊಂಜಿ ಬಾರಿ ಪೊರ್ಲುದ ಪುಸ್ತಕ ಒಟ್ಟು ಒಂಜಿ ಸುಮಾರು ಒಂಜಿ 50 ಜನ ಕಬಿಕುಲೇನು ಇಡೀ ಕರ್ನಾಟಕದ ಕಬಿಕುಲೇನು ಕಂತದ್ದು ಈಗ ಕೊಂಚ ಬಾರಿ ಪೊರ್ಲುದ ಮುನ್ನುಡಿನ ಬರೆತೇರು ಮಾತಿರ್ಲ ಕಬಿಕುಲು ಆಯಿನ ಕುಲು ಓದೋಡ ಆಯಿನಂಚಿನ ಒಂಜಿ ಮುನ್ನುಡಿ ದಾಪಂಡ ಕವಿತೆ ದಾಯೆ ಬೆರವಡಿ ಎಂಕ್ಲೆ ಕವಿತೆ ಬರೆಯರೆ ಕಲ್ಪಾದಿನೇ ಎಂಕ್ಲ ಗುರುಕುಲು ಕವಿತೆನ ಎಂಚ ಓದೋಡು ಕವಿತೆನ ಎಂಚ ಬರೆವೋಡು ಕವಿತೆನ ಎಂಚ ಅರ್ಥ ಮಲ್ತೋನೋಡು ಅವು ಎಂಕೆಲ್ಲ ಬಂಜಿದ ಬಡವುಲ ಮುಲುತ್ತಿನಕುಲು ಪೂರ ಬಂಜಿದ ಬಡವುಗಾತ್ರನೇ ಬರೆಪುನ ಓದುನ ಬೇಲೆ ಮಲ್ಪುನಕುಲು ಅತ್ತನಿಕುಲು ಅಂಡಲ ಆ ಬರವುದ ಮೋಕೆನು ಒರಿತೊಂದು ಐತ ಮೂಲಕ ಈ ಲೋಕನು ತೂಪಿನ ಈ ದೇಕಿ ಉಂಡತೆ ಅವು ಬಾರಿ ಪೊರ್ಲವು ಪಂದು ಪನ್ಪುನು ಒಂಜಿ ಎಲ್ಲಿ ಪಾತ್ರ ಮಾತ್ರ ಪನ್ಪ ಕವಿತೆ ಏಪಲ ಕಡಿಮೆ ಶಬ್ದಡು ದಿಂಜ ಅರ್ಥನು ಪನಿಯರೆ ಸಾಧ್ಯ ಆವಡು ಐತ ಒಟ್ಟುಗು ಅವು ಏಪಲ ಒಂಜಿ ಹೇಳಿಕೆ ಅದು ಉಪ್ಪೆರಬಲ್ಲೆ ಒಂಜಿ ಹೇಳಿಕೆ ಆವಂದೆ ಒಂಜಿ ಸ್ಟೇಟ್ಮೆಂಟ್ ಆವಂದೆ ಅವು ಕವಿತೆ ಆವೊಡ್ಡ ಒಂಜಿ ಪದಕ್ಕೆ ನಮ್ಮ ಹೊಸ ಅರ್ಥನು ಕೊರಡು ಅಂಚಾನಗ ಮಾತ್ರ ಇಜಿನ ಒಂಜಿ ವಸ್ತುಗು ನಮ್ಮ ಹೊಸ ದೇಕಿನ ಕೊರಡು ಆ ಹೊಸ ದೇಕಿನ ಕುರ್ನಗ ಆ ಕವಿತೆ ಮಸ್ತ್ ಮಲ್ಲಾಯರೆ ಸಾಧ್ಯ. ಒಂಜಿ ಉದಾಹರಣೆ ಕೊರ್ಪುಂಡ ನಮ್ಮಡು ಏತು ಪೊರ್ಲುದ ಬಾಸೆ ನಮ್ಮ ತುಳು ಸಾರ ಎಸಲುದ ತಾಮರೆ ಎಂದು ಕೈಯಾರ್ಯಾರು ಬರೆತಿರು ನಮ್ಮ ಇನಿಕ್ಲ ಏನು ಪಾರಿ ಪೊರ್ಲುಡು ಪನೊಂದುಲ್ಲ ಐತ ಒಟ್ಟುಗು ಪಕ್ಕಿಲ ಪಾರಂಡು ಮೂಡಾಯಿ ಕೆಂಪೇರಂಡು ಅಂದು ಪಾಲ್ತಾಡಿದಾರ್ಲ ಬಾರಿ ಪೊರ್ಲುಡು ಪಂತೇನು. ಅಂಡ ಗಜಲನ್ ಬರಪುನ ಬಡ್ಡೂರ್ದಾರು ಅರ್ಧ ಕೋರಿದ ಕಟ್ಟದ ಆ ಗಜಲನ್ನು ಓದೋಡು ಕೋರಿದ ಕಟ್ಟ ಕಟ್ಟದ ಕೋರಿ ಎಂಚ ತಟ್ಟಿಸಲೇಡು ಆಜಾವನುಂಡು ಪನ್ಪುನೇನು ಅವು ಬರೆಯರೆ ಸಾಧ್ಯ ಅವು ಪನ್ನೀರೆ ಸಾಧ್ಯ ಆತ. ಬಹುಶಃ ಅಂಚಿನ ಪ್ರಯೋಗಲೇನು ಒರೆ ಒರಿಯತ್ತು ರಘು ಸರ್ಲ ಮಲ್ತದೇರು ಅದನ್ನ ಗಜಲ್ದ ಪ್ರಯೋಗಲು ಅಶೋಕ್ ಕಡೆ ಶಿವಾಲಯ ಮಲ್ತದೇರು ಇನ್ನು ಚಿನ್ನಪ್ಪಾಳಿಗೆ ಬೈಜೇರು ಆರು ಒಂಜಿ ಎಡ್ಡ ಕವಿ ಒಂಜಿ ಗಟ್ಟಿದ ಕವಿಯ ಬಡವುದ ಗೇನೋಡು ಅಂಕ್ಲಿಗೆ ಈತ ದೂರ ಬರೆಯರೆ ಬಂಗ ಅಂಡಲ ತುಳುಟು ಬರೆ ಬರೆ ಉಪ್ಪುನ ಹಿರಿಯರೆಡು ಆರ್ಲ ಒರಿ ಮಲ್ಲ ಕವಿಯಿಂದ ಯಾನು ಬಾರಿ ಅಭಿಮಾನೋಡು ಪೆರ್ಮೇಡು ಒತ್ತೊಂದು ನಾನು ಅಂಚಾದುಪ್ಪುನಾಗ ಮೂಲು ನಿಕುಲು ಬೈದಿನಕುಲು ಮಾತಿರ್ಲ ಎಲ್ಲಿಂದ ಯಾನ್ ಪನ್ಪುಜಿ ಎಂಕ್ ಈತ್ ಜನ ಕವಿಗುಲ್ನಕುಲ್ಲ ಬೇತೆ ಬೇತೆ ವಸ್ತು ಬೇತೆ ಬೇತೆ ವಿಚಾರ ಬೇತೆ ಬೇತೆ ಸಂಗತಿಲ್ನ ಒಟ್ಟುಗು ನಿಕಲ್ನ ಪ್ರಾದೇಶಿಕವಾಯಿನ ತುಳುನು ಗಳಸುನೇರ್ದಾತ್ರ ತುಳುನು ಒರಿಪೆರೆ ತುಳುನು ಬುಲೆಪಾಯರೆ ಅವು ಸಾಧ್ಯ ಆಪುಂಡು. ಅಂಡ್ ಏಪಲ ಅನುರಾಧಕ್ಕನ ಕವಿತೆಲೇನು ಆ ವಾಟ್ಸಪ್ ಗ್ರೂಪ್ಡು ಆರು ರಪ್ಪ ರಪ್ಪ ಪಾಡೋಂದು ಉಪ್ಪೇರು ಎಂಕಾಪುನು ಆತು ಆತು ಸ್ಪೀಡ್ ಎಂಕ್ ಬರೆಯರೆ ಆಪುಜಿ ಅಂತ ಪಂಡ ಒಂಜಿ ದಿನೊಟ್ಟು ರಡ್ಡು ಮೂಜಿ ಕವಿತೆ ಬರೆಪುನು ಪಂಡ ಎಂಕ್ ಎಂಕ್ ಅವು ಆತು ಸುಲಭಡು ಬರೆಪುನ ಸಾಧ್ಯ ಆಪುಜಿ ಎಂಚ ಬರೆಪೇರಪ್ಪ ಅಂದ್ ಈ ಬೆರಗದ ಒಟ್ಟುಗೆ ಅರ್ ತುಳುಟ್ಲ ಬರೆಪೇರಿ ಅನ್ ಕನ್ನಡದ ಓದುದಾರ್ನ ತುಳುಟು ಬರೆತೀನೇನು ಅಂತ ಕಮ್ಮಿ ಓದುದೀನಿ ಅಂಡ್ ಆರ್ ತುಳುಟ್ಲ ಬರೆಪೇರಂದು ಎಂಕಿನಿ ಗೊತ್ತಾ. ಬಹುಶಃ ಈ ನೆಲೆಟ್ಟು ತುಳುಟು ಬರೆಪುನ ಮತ್ತು ತುಳುಟು ಬರೆ ಒಂದುಪ್ಪುನ ಅಂಗಲಪ್ಪುನು ಹೆಚ್ಚಾವನ್ನ ಈ ಗೇನ ಮಸ್ತು ಮಲ್ಲವು. ಅಶೋಕ್ ಕಡೇಶಿವಾಲಯ ಅವ್ರನ್ನ ಸಂಕಲನ ಎನ್ನ ಓದ್ದೆ ఇక్కడ ರಾಜೇಶ್ ರೈ ದೋಟ ಆರ್ನ ಸಂಕಲನನ್ನ ಓದೆ ಬೇತೆ ಬೇತೆ ಸಂದರ್ಭದಲ್ಲಿ ಎಂಕುಲು ಓದುದ ಅಂಡ ಒಂಜೊಂಜಿ ಸಂಕಲನಲ ಬನ್ನಗ ಎಂಕ್ಲೆಡ ಓದು ನಕ್ಲೆಡ ದಾದ ನಿರೀಕ್ಷೆ ಉಪ್ಪುಂಡು ಪಂಡ ಎಂಕುಲ್ನ ಕವಿಕುಲ್ನಾದು ಎಂಕ್ಲೆಡ ದಾದ ನಿರೀಕ್ಷೆ ಉಪ್ಪುಂಡು ಪಂಡ ದಾದ ಪೊಸತುಂಡು ದಾದ ಪೊಸತು ಪಂತೇರು ಪನ್ಪುನ ನಿರೀಕ್ಷೆ ಉಪ್ಪುನು. ನಮ್ಮ ತುಳುನಾಡನ ಎಂಕ್ಲೆ ಎಂಕ್ಲೆ ಗುರುಕುಲ ಏಪಲ ಪಂದ್ರಂಡು ನಮ್ಮ ತುಳುನಾಡನ ಅಪ್ಪೆ ಅಪ್ಪೆ ಪಂದು ಏತು ದಿನ ಪನ್ನೊಂದು ಕುಲ್ಲುಗ ಅಲ್ಲಿ ಏಪ ಜಕ್ಕಡ್ ಜವಂದಿ ಆಪುನು ಅಪ್ಪೆ ಪೋದು ಅಲ್ಲಿ ಮಗಲಾದು ಪುಲ್ಲಿಯಾದು ಮರ್ಮಲಾದು ಜಕ್ಕಡ್ ಜವಂದಿ ಏಪ ಆಪುನಾಲು ಐನು ಕಡತದ ನಮ್ಮ ಅಲೇನು ತುಳುನಾಡನು ನಮ್ಮ ಗೆರೆಪುನ ಪ್ರಯತ್ನನು ಮಲ್ಪುಗ ಪನ್ಪುನ ಆಶೆ ಎನ್ನೆಲ್ಲ ಅಂದು ಮುಲು ಮಾತಿರ್ನ ಕವಿತೆಲ ಬೇತೆ ಬೇತೆ ಅವಲ ವಿಚಾರಲ್ಲ ಸಂಗತಿಡು ಮೌಲ್ಯಲ್ಲ ಸಂಗತಿಡು ಪಂಡ ಕೆಲವೆರ್ನ ಕವಿತೆ ಒಂಜಿ ರಡ್ಡು ಕವಿತೆಲು ಶೋಷಣೆದ ವಿರುದ್ಧ ಪಾತಿರಂಡು ಒಂಜಿ ರಡ್ಡ್ ಕವಿತೆಲು ರಡ್ಡ್ ಮೂಜಿ ಕವಿತೆಲು ಪ್ರಕೃತಿದ ವಿರುದ್ಧ ಪಾತೆರಂಡು ಒಂಜಿ ಆತು ಕವಿತೆಲು ಪೊಂಜೇಲ್ನ ಒಲದೇಕಿನ ಪಂಡೆ ಯಾನ ಪಟ್ಟಿಮ ಜಸ್ಟ್ ರ್ಯಾಂಡಮ್ ಆದ ಪನ್ನೊಂದು ಪೋಂದುಲ್ಲೆ ಪಂಡ ಒಟ್ಟಾದ ಪನ್ನೊಂದು ಪೋಂದುಲ್ಲೆ ಪುದರನು ಮುಲ್ ನೋಟ್ ಮಲ್ತೊಂದೆ ಆಂಡಲ ಪೊಣ್ಣನ ಉಲೈದ ಬೇನೇನು ಪಂಡ ಅಂಡ ಇಂಕ ಚೋದ್ಯ ಏನು ಪಂಡ ಪೊಣ್ಣನ ಬಗ್ಗೆ ಖಾಲಿ ಪೊಣ್ಣೆ ಪನ್ನತ್ತು ಮುಲು ಒಂಜಿ ಅಂಜುಲ ಪುಂಜಾಯನ ಬೇನೇನು ಪಂಡೇರು ಅವು ಮಲ್ಲವು ಪಂಡ ಪೊಣ್ಣನ ಬೇನೆ ಎಂಚಿನವು ಪಂದು ತೆರಿಯೊನ್ನ ಒಂಜಿ ಮಲ್ಲ ಗೇನ ಉಂಡತೆ ಪಂಡ ನನೋರಿಯನ ಬೇನೇನು ಅವು ಅನ್ಯಾಯಗೂ ಒಳಗಾಪುನ ಗುರಿಯಾಪುನ ಒರಿ ನರಮಾನಿ ಆದುಪ್ಪು ಅವು ಬೆನ್ಪುನಾಯ ಆದುಪ್ಪು ಒರಿ ಸಮುದಾಯಡು ಮಸ್ತ್ ಅನ್ಯಾಯಗೂ ವಂಚಿತ ಆದಿನಾಯ ಆದುಪ್ಪು ಅಕ್ಲೆಗ್ ಮಾತರೆಗ್ಲ ಅಪುನಂಚಿನ ಅನ್ಯಾಯೋಲೇನು ಅವು ನಮ್ಮ ಅನ್ಯಾಯ ಅಂದ ಪಂದು ತೆರಿಯೊನ್ನ ಉಂಡತೆ ಅವು ಮಸ್ತ್ ಮಲ್ಲ ಗೇನ ಪಂದು ನಮ್ಮ ತೆರಿಯೋಡಾಪುನು ಈ ನಿಲಿಟ್ಟು ಎಂಕ್ ಇನಿತ ಕವಿಗೋಷ್ಠಿ ಮಸ್ತ್ ತುಳು ಕವಿಗೋಷ್ಠಿದು 21 ಜನನ 30ನೇ ಬೂಕುಡು 21 ಜನನ ಸೇರ್ಸಾದು 21 ಜನಕ್ಕೆ ವೇದಿಕೆ ಕೊರ್ತು ಆಯ್ತ ಮೂಲಕ ಆಕಲ್ನ ಕವಿತೆಲೆಯನ್ನು ಕೇನಾದು ಐತೊಟ್ಟುಗು ಅಕಲ್ನ ಬದುಕದ ಇಜಿಂದ ಅಕಲ್ನ ಬರವುದ ಗೇನೊಲೇನು ತೆರೆಯೊನ್ನ ಈ ಪೊಲಬು ಮಸ್ತ್ ಮಲ್ಲವು ಒಂದು ಯಾನಾದು ಇನ್ನೊಂದೆ ಅಂಚಾದು ಮಾತು ಕವಿತೆ ಕಬಿಕ್ಲೆಗ್ಲ ಸೋಲೈತು ಸೊಲ್ಮೆ ಸಂದಾವೆ ಅಭಿನಂದನೆ ಪನ್ಪೆ ಆಯ್ತ ಒಟ್ಟುಗು ಬೇತೆ ಬೇತೆ ನೆಲೆಟು ಪಂಡ ವಿಷಯ ವಸ್ತುಲೇನು ತೂನಗ ಅವು ಬಂಡಸಾಲೆ ಅದುಪು ಜಿಂಡ ಇಲ್ಲದುಲೈದ ಗೇನದ ನೆಲೆ ಅದುಪು ಬೇತೆ ಬೇತೆ ನೆಲೆಟು ಐನು ಪಂತಿನಂಚಿನ ಮಣ್ಣು ಮುನಿನಗ ಒಂಜಿ ಕೃಷಿ ಬದುಕು ಪೋನಗ ಅಶೋಕ ಕಡೇಶಿವಾಲಯ ಅನ್ನ ಕವಿತೆ ಮಣ್ಣು ಮುನಿನಗ ಒಂದೆತ್ತ ಪಿರವುಡು ಉಪ್ಪುನ ಬೇನೆ ಬೇನೆ ಆದು ಒರಿಯಂದ ಐನೆಂಚ ಒರಿಪುಗ ಪನ್ಪು ಮಣ್ಣು ಒರಿಪುಗ ಪನ್ಪುನ ಪ್ರಯತ್ನಲ ಮಸ್ತ್ ಮುಖ್ಯ ಪಂದು ತೆರಿಯುಂಡು ಇಂಚ ಬೇತೆ ಬೇತೆ ಅನ್ನು ಮಾತರ್ನೆಲ್ಲ ಪುದರ್ ಪನ್ನೇರ ಪುಪುಜಿ ಅಂಡ ಮಾತು ಕಬಿಕುಲ್ಲ ಅಕಲಕ್ಲ ಎಡ್ಡೆ ಪ್ರಯತ್ನನು ಮಲ್ದರು ఇక్కడ ಒಂಜಿ ಪಾತರ ಬತ್ತುನು ಕಲ್ಲೂರು ದಾರ್ ಪಂಡೇರ್ ದಾಯಗ್ ಬರೆಪನಮ್ಮ ಮಾತರೆಗ್ಲ ಪ್ರತಿಭಟನೆ ಮಲ್ಪರೆ ಆಪುಜಿ ಚಳುವಳಿ ಮಲ್ಪರೆ ಆಪುಜಿ ಅಂದು ನಮನು ನಮ್ಮ ಉಲೈ ದೆಂಗಾಂದೆ ಕುಲ್ಲಾಯರೆ ಸಾಧ್ಯ ಆಪುನು ಕವಿತೆಗು ಮಾತ್ರ ನಮ್ಮ ನಮ್ಮ ಉಲೈ ದೆಂಗಾಂದೆ ಕುಲ್ಲುಡುಂದಾಂಡ ದಪಂಡ ಕವಿತೆ ನಮ್ಮ ನಮ್ಮ ದೆಂಗುದು ಕುಲ್ಲುನ ತಾಣ ನಮ್ಮ ದೆಂಗುದು ಕುಲ್ಲುನ ತಾಣ ಐನ ಏರು ಪೊಗ್ಗುವೆರ ಆ ಗುಂಡೋನು ಏರು ಪೊಗ್ಗುವೆರ ಕವಿತೆದ ಗುಂಡೋನು ಏರು ಪೊಗ್ಗುವೆರ ಆಯಗ ಮಾತ್ರ ಐತ ಉಲೈದ ಪೊಲಬು ಪೊರ್ಲು ತೆರಿಯರೆ ಸಾಧ್ಯ ಅಂಚಾದು ನಮನು ನಮ್ಮ ಉಲೈ ದೆಂಗಾಂದೆ ಕುಲ್ಲಾಯರೆ ಸಾಧ್ಯಾಪುನ ಕವಿತೆನು ಆ ಕವಿತೆದ ಗುಂಡೋನು ಪೊಗ್ಗಿನ ಮಾತು ಕವಿತೆಲೆಗ್ಲ ಕುಡೋರ ನನೋರ ಸೊಲ್ಮೆ ಪನೊಂದು ಇನಿ ಕವನ ಸಂಕಲನು ಬಿಡುಗಡೆ ಮಲ್ತಿನ ರಘು ಇಟ್ಕಿದುವರೆಗೆ ಶ ಎನ್ನ ಕೃಷ್ಣಮೂರ್ತಿ ಸರ್ ಡೆಕೆಂಡೆ ಈ ವರ್ಷ ಏತ್ನೇ ಬುಕ್ಕು ಒಂದು ಒಂದು ಅರ್ ಪಂಡೇರು ಇರುವುಡ್ದು ಬಕ್ಕ ಜಾಸ್ತಿ ಬರೀತೀರು 23 ಒಂದು 2ನೇ ಬುಕ್ಕು ಆರ್ನ ಗಜಲ್ ಬತ್ತಿನಪ್ಪಗ ಆ ಗಜಲ್ ಬಿಡುಗಡೆ ಆನಗ ಆ ಗಜಲ್ದ ಲೇಸ್ಡ್ ಯಾನ್ಲ ಒಂಜಿ ಪ್ರಯತ್ನ ಮಲ್ತದ ಒಂಜಿ ಇಲ್ಲೇ ಗಜಲ್ ಓದುದುತ್ತೆ ಅಂಡ ಐತು ಐದು ಪಕ್ಕ ಎಂಕ್ಲ ಒಂತೆ ಗಜಲ್ ಬರೇಕ ಅಂದಾಡು ಅಂಡ ಅವು ಮಾತರೆಗ್ಲ ಕೈಪತ್ತು ನಾವು ಅತ್ತು ಪ್ರಯತ್ನ ಮಲ್ಪುವ ಅಂಡ ಮಾತರೆಗ್ಲ ಕೈಪತ್ತು ನಾವು ಅತ್ತು ಗಜಲ್ ನೆಂಚ ಬರೆಯೋಡು ಎಂಕೊಂದಿನ ಬಡ್ಡೂರ್ ಸರ್ ಅಂತೂ ಒಂಜಿ ಗಂಟೆ ಪಾಠ ಮಲ್ತೇರು ಫೋನುಡು ಗಜಲ್ ಪಂಡ ಇಂಚಪ್ಪುಡು ಐತು ಪ್ರಾಸ ಓಲ್ ಬರೋಡು ಅನುಪ್ರಾಸ ಓಲ್ ಬರೋಡು ಲಾ ಆ ಕೇರಿದ ಸಾಲು ಎಂಚ ಒಪ್ಪೋಡು ಎಂಚ ಪೂರ ಪಂಡೆ ಆ ನೆಲೆಟು ನಮ್ಮ ತುನಗ ಬರೆಪುನ ಅಂಗಲಪ್ಪು ಏಪುಗ್ಲ ಉಪ್ಪಡು ಬರೆವು ನಮ್ಮ ಏತು ಬರೆವೊಂದು ಉಪ್ಪನ ಆತು ನಮ್ಮ ಆರೋಗ್ಯಪೂರ್ಣವಾದ ಉಪ್ಪುವ ರಘು ಇಡ್ಕಿದು ಅರೆಗು ಬೆರಿತಾಂಗ ಆದುಪ್ಪುನಾರು ವಿದ್ಯಕ್ಕ ಎಂಕ್ಲ ಲೇಖಕಿಯರಂಬಕ ವಾಚಕಿಯರ್ ಸಂಘ ಆರು ಕಂಡನಿನ ಬರವುಗು ಬೆರಿತಾಂಗ ಆತಿನಾರು ಯಾನೆನ್ನೂ ಆರು ದುಂಬುಗು ಆರ್ನಲ ಬೂಕುಲು ಬರಡು ಏಪ್ತು ಪ್ರಕಾಶನ ಸಂಸ್ಥೆನ ಕಟ್ಟದು ಆರು ಕಂಡನಿನ ಬೂಕುಗು ಎಂಚ ಬೆರಿತಾಂಗ ಕೊಡ್ತೇರ ಆತ ಬೂಕುನು ಓದುನ ಆತ ಬೂಕುನು ತಿದ್ದುನ ಆ ಬೂಕುದ ಪೊಲಬುನು ಮಲ್ತೊನ್ನ ದಪಣ ಮಾತಿರೆಗ್ಲ ಅವು ಆಪುಜಿ ಅಕುಲು ಇರುವೆರ್ಲ ಬರವುದ ಬಂಡ ಸಾಲೆಡ್ ಬೆನ್ಪುನಕುಲು ಅಂದು ಆಂಡಲ ಆ ಬರವುದ ಬಂಡ ಸಾಲೆದ ಒಟ್ಟುಗು ಬದುಕದ ಬಂಡ ಸಾಲೆಲ ಮಸ್ತ್ ಮಲ್ಲ ಆತಿ ನೇರ್ದಾತ್ರ ಆ ನೆಲೆಟ್ ಐನು ನಮ್ಮ ತೆರಿಯೊನ್ನ ಆ ಮಸ್ತ್ ಮುಖ್ಯ ಪದ ಪಂದು ತನ್ನ ಸಂಗೀತದ ಮೂಲಕ ಬದುಕನ್ನು ಕಟ್ಟದ ಒಟ್ಟುಗು ಆ ಸಾಹಿತ್ಯ ಬಕ ಸಂಗೀತನ ಒರ್ತೊನ್ನಂಚಿನ ಆ ವಿನಮ್ರ ಹಿಡ್ಕಿದು ಬೊಕ್ಕ ಸಾಮಾನ್ಯವಾದ ಏರ್ಲ ಮಾತ್ರಲ ಬರೆ ಪೇರೆ ಎಂಗುಲ್ಪುರ ಬರೆ ಬರೆದು ಅಟ್ಟಿ ಅಟ್ಟಿ ದೀಪ ಪ್ರಕಟ ಮಲ್ಪುಜ ಏರು ಪ್ರಕಟ ಮಲ್ಪುನು ಕಾಸು ಬೋಡತ್ತ ಕೈದು ಕಾಸು ಪಾಡ್ನ ಮಂಡೆ ಬೆಚ್ಚ ಮಲ್ಪುನ ದೇಪಣ್ಣ ಒಂಜಿ ಕಾಲೋಡು ಪ್ರಿಂಟ್ ಮಲ್ದಿನ ತುಳು ಕವಿತೆದ ಕೋಪೆಲು ಏನಿಕ್ಕಿಲ್ಲ ಇಲ್ಲಡ ಅಂಚೆನೆ ರಾಸಿ ಉಂಟು ದಾಪಂಡ ತುಳುನು ಪ್ರಿಂಟ್ ಮಲ್ತಿಬಕ್ಕ ಏನು ಓದುನಕುಲು ಏರು ಪನ್ಪುನ ಒಂಜಿ ಪ್ರಶ್ನೆಲ ನಮ್ಮ ಎದುರುಡು ಉಂಡು. ಈ ಮಾತ ನೆಲೆಯನ್ನು ತೂವೊಂದು ಈ ಕವಿಗೋಷ್ಠಿದ ಅಧ್ಯಕ್ಷತೆಯನ್ನು ಕೊರ್ನ ಎಂಕ್ ಪಂಡ ಯಾನು ಅಧ್ಯಕ್ಷತೆದ ನೆಲೆಟು ಪಾತೆರುಜಿ ಯಾನೊಂಜಿ ತುಳುವೇದಿ ಪನ್ಪುನ ನೆಲೆಟು ತುಳುತ ಕಲ್ಪುನ ಒಂಜಿ ಬಾಲೆ ಪನ್ಪುನ ನೆಲೆಟು ಒಂಜಿ ಪೊಣ್ಣು ಮಗಲನ್ನು ಪನ್ಪುನ ನೆಲೆಟು ಎನ್ನ ರೆಡ್ಡು ಪಾತ್ರನು ಯಾನು ಮುಗಿಪುವೆ. ಈ ಬಯ್ಯದ ಪೊರ್ತು ಈ ವೇದಿಕೆ ಈ ಕಾಲೇಜ್ ಎಂಕ್ಲೇನು ಬುಲೆಪಾದಿನ ಒಂದೇನು ಮದಪೆರ ಸಾಧ್ಯ ತೀರ್ಥಿರ್ದು ಬನ್ನಗ ಅವು ಏಪ ಬರೆನಗಲ ಎಂಕ್ಲೆಗ್ ಆ ಮುಟ್ಟುಲೇನು ಮದಪೆರ ಆಪುಜಿ ಎಂಕುಲು ಕ್ಲಾಸಿಗೆ ಪಾರ್ ಬಂದಾಗ ಮುಟ್ಟುಲೇಡು ಪಾರ್ ಬರೋಂದಿತ್ತಿನೇನು ಮದಪೆರ ಆಪುಜಿ ಅವಳು ಇತ್ತಿನ ವಿದ್ಯಾರ್ಥಿ ವಾಣಿದ ಗೋಡೆ ಪತ್ರಿಕೆಯನ್ನ ಮದಪೆರ ಆಪುಜಿ ಅಂಚಾದು ಆತು ಮಾತ್ರ ಆತು ಎಂಕ್ಲು ಇನಿ ಬರೆವೊಂದುಲ್ಲಡ ಇಕ್ ಕಾರಣ ಆತೀನಿ ಎಂಕ್ಲ ಮಲ್ಲ ಲೈಬ್ರರಿ ಗೋವಿಂದಾಸ್ ಕಾಲೇಜ್ದ ಅವಳು ಪುಸ್ತಕಲೇನು ಮುಟ್ಟುದು ತುಯ್ಯರೆ ಯಾಪಂಡ ಅವಳು ಓಲ್ಲ ಬೀಗ ಪಾಡ್ದಿತ್ತು ಬುಕ್ಕು ಪುಸ್ತಕಲು ಬೀಗ ದೆತ್ತದುಂಡು ಕಬಾಟಡು ಏರು ಪೋದುಲ ಆಸಕ್ತಿ ತಿನಕುಲು ಓದುಲು ಎಂಕುಲು ಹೊಸ ಹೊಸ ಬೂಕುಲೇನು ಓದರೆ ಕಾರಣ ಆತೀನಿ ಗೋವಿಂದಾಸ್ ಕಾಲೇಜ್ದ ಲೈಬ್ರರಿ ಅವಳ ಎಂಕ್ಲೇನು ಓದದೀನಿ ಆ ಕಾಲಡು ಶೇಖರ್ ರೆಡ್ಡಿಯರ್ ಅರೇನು ಮದಪೆರೆ ಸಾಧ್ಯ ಆಪುಜಿ ಆರು ಆರ್ನ ಕೈಯಾರು ಅರಡೆ ಇತ್ತಿನ ಬೂಕುಲೇನು ಕೊರತು ಎಂಕ್ಲೇನು ಓದಾದೇರು ಎಂಗ್ಲೆ ಕನ್ನಡ ಕ್ಲಾಸನ್ನು ಮಲ್ತೊಂತಿನ ಲೀಲಾವತಿ ಮೇಡಮ್ ಆದಪ್ಪು, ಶಂಕರನಾರಾಯಣ ಭಟ್ ಆದಪ್ಪು, ಸಿದ್ದರಾಮಾಚಾರ್ಯ ಡಾಕ್ಟರ್ ಸಿ ಹೊಸಬಿಟ್ಟ ಆದಪ್ಪು ಅಕ್ಕುಲ್ ಪೂರ ಎಂಕ್ಲೆ ಉಲೈದ ಈ ವ್ಯಕ್ತಿತ್ವನು ನಿರ್ಮಾಣ ಮಲ್ಪರೆ ಸಾಧ್ಯ ಆತಂಡು ಅಂಚಾದು ಎನ್ನ ಗುರು ಪರಂಪರೆನು ಯಾನು ಮೋಕೆಡು ಎನ್ನುವೆ. ಸೊ ಈ ಎಂಗ್ ಮೂಲ್ ಬಂದಾಗ ರಡ್ಡು ಸಂಗತಿ ನೆನಪಾಪುನು. ಒಂಜಿ ಎಂಕ್ಲೇನ್ welcome ಮಲ್ಪರೆ ಮೂಲ್ ಪಾಡ್ದಿನ ಫುಲ್ಲು ಚೇರ್ಸ್, ಬಕ್ಕೊಂಜಿ ಎಂಕ್ಲೇನ್ ಸೆಂಡ್ ಆಫ್ ಮಲ್ಪುನಗ ಮಲ್ದಿನ ಶಂಕರನಾರಾಯಣ ಭಟ್ರನ ಭಾಷಣ ರಡ್ಡುಲ ಏಪಲ ನೆನಪಾಪುಂಡು. ಆ ನೆಂಪುದ ಒಟ್ಟುಗೆ ಆ ನೆಂಪು ಬೊಕ್ಕ ಅರ್ತಿನ ಮನಸ್ಸುಡು ದಿವೊಂದೇ ಎನ್ನ ಒಂಜಿ ಕವಿತೆನ ರಡ್ಡು ಕವಿತೆನ ಓದರೆ ಪ್ರಯತ್ನ ಮಲ್ಪೆ. ಎನ್ನ ಕಡೆ ಪನ್ನಂಚ ರಘುನ ರಘು ಅರ್ನ ಆ ಗಜಲ್ದ ಆ ಪ್ರೇರಣೆಡು ಬರೆಯಿನಂಚಿನ ಒಂಜಿ ಗಜಲ್ ಕೈಕುಂಟು. ಕೈಕುಂಟು ಮಾತಾಡ್ಲ ತೂತರತ ಓಲುಪ್ಪುಂಡು ಅರ್ಪಿಲ್ಲಡು ಯಾನೊಂಜಿ ಕೈಕುಂಟು ಮಾತೆಕ್ಕಲ ಬೋಡು ಬೆಚ್ಚ ಪತ್ತೆರೆ ದುನ್ನ ತೆರ್ಪೆರೆ ಕುರೆ ಒಚ್ಚರೆ ಪಾಡು ಪಾಡದು ಬೇಜಾರಾದದು ದಕ್ಕದಿಕ್ಕುಂಟು ಕೊಂಟು ಮೂಲೆ ಇಜ್ಜಿಡಲ ಪುಂಡಿದ ಉಲೈಡು ಉಂಡು ಬಣ್ಣ ಇಜ್ಜಿಡದಾನೆ ಅರುಪರಿಂಡದಾನೆ ಒಟ್ಟೆ ಪಟ್ಟೆ ಆಂಡಲ ಗಟ್ಟಿನ ಗಟ್ಟಿದ ಕುಂಟು ಅರಿದಿನ ತೆಲಿ ಗುತ್ತಿನ ಕಜಿಪು ದಂಗಾಯಿ ಅಸರು ಉರ್ಕರಿನ ಪೇರು ಪೂರಲ ಒಚ್ಚುನ ತುಂಡುಕುಂಟು ಮಾತೆಕ್ಕಲ ಬೋಡು ಬೇಲೆಗು ಬೇನೆಗು ಬೆಪ್ಪುಗು ಪೂರಾ ಕರಿನೇ ಯಾನೊಂಜಿ ಮೂಲೆಡು ಪಾಡುನ ಕುಂಟು ಜಾತಿನ ಮಣ್ಣಕರ ದೀತಿನ ದೋಸೆದ ಕಾವಲಿ ಜಾರ್ದು ಬೂರ್ದು ನೋತುದುಲ ಕಟೊಂದುಲ್ಲ ಪೊದಿಕೆ ಗಂಟು ಯಾನೊಂಜಿ ಕೈ ಕುಂಟು ಕೈಟು ಇತ್ತುದಿಲ್ಲ ಕೈ ಪತ್ತಂದಿನ ವರ ಬುಡುಲೆ ನಿಕ್ಲೆ ಅರ್ಗಂಟು ಸುಲ್ಮೆಲು. ತನ್ನ ಗುರ್ಕಾರ್ಮೆದ ನೆಲೆಟು ಕಬಿಲೆ ಕಬಿಕುಲೆಗು ಬಾರಿ ಪೊರ್ಲುಡೆ ಕೆಲವೊಂಜಿ ಗೇನದ ಪೊಲಬುಲೆನು ಕೊರ್ನಂಚಿನ ಡಾಕ್ಟರ್ ಜ್ಯೋತಿ ಇಂಬೆರೆಗು ಸೊಲ್ಮೆಲು. ನನ್ನ ದುಂಬುಗು ಶ್ರೀಯುತ ರಘು ಇಡ್ಕಿದು ಸರ್ ಬೊಕ್ಕ ಅರ್ನ ಧರ್ಮಪತ್ನಿ ವಿದ್ಯಾ ಇಡ್ಕಿದು ಮುಕುಲು ವೇದಿಕೆಡುಪ್ಪುನ ಕಬಿಕಿಲೆಗು ಅಂಚೆನೆ ಇತ್ತೆ ಕವನ ವಾಚನ ಮಂತಿನ ಮಾತಾ ಕಬಿಕಿಲೆಗು ನೆಂಪುದ ಕಾಣಿಕೆ ಅಂಚೆನೆ ಪ್ರಶಸ್ತಿ ಪತ್ರನು ಕೊರ್ದು ಕೊರಡು ಪಂದು ಭಿನ್ನಯ ಮಂತೊಂದುಲ್ಲೆ. ಡಾಕ್ಟರ್ ಸುರೇಶ್ ನೆಗಳಗುಳಿ, ಡಾಕ್ಟರ್ ಸಂತೋಷ್ ಆಳ್ವಾ, ಡಾಕ್ಟರ್ ಸಂತೋಷ್ ಆಳ್ವಾ, ಚೆನ್ನಪ್ಪ ಅಳಿಕೆ, ರೇಮಂಡ್ ಡಿಕೊನ್ನ ತಾಕೋಡೆ, ಸುಲೋಚನಾ ಪಚ್ಚಿನಡ್ಕ, ಸುಮಂಗಲ ದಿನೇಶ್ ಶೆಟ್ಟಿ ಕುಂಪಲ, ಅಶೋಕ್ ಎನ್ ಕಡೆಶಿವಾಲಯ, ಇನ್ನು ಮುಂದಿನ ಕವಿಗಳಿಗೆ ಶ್ರೀಮತಿ ಮನ್ಮೋಹನ್ ರೈ ಇವರು ನೆನಪಿನ ಕಾಣಿಕೆ ಹಾಗೂ ಸ್ಮರಣಿಕೆಯನ್ನು ಹಾಗೂ ಪ್ರಶಂಸಾ ಪತ್ರ ನೀಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಉಮೇಶ್ ಶಿರಿಯಾ, ಶ್ರೀಮತಿ ಜೀವಪರಿ, ಯಶವಂತ್ ಡಿಎಸ್, ರೇಖಾ ಸುದೇಶ್ ರಾವ್, ಸೌಮ್ಯ ಆರ್ ಶೆಟ್ಟಿ. ಕವಿಗಳು ಆದಷ್ಟು ಬೇಗ ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಅನುರಾಧ ರಾಜೀವ್ ಸುರತ್ಕಲ್, ಭಾಸ್ಕರ್ ವರ್ಕಾಡಿ, S K Kumpala, MS Venkatesh Gatti, Shrimati Geetha Lakshmish, Soumya Gopal, Rajeshwari H Bajpe, Hitesh Kumar, Chandrika Kairangala, Rashmi Sanil, ಈ ಪೊರ್ಲ ಕವಿಗೋಷ್ಠಿದ ಗುರ್ಕಾರ್ಮೆನ ವಯಸ್ಸಿನಂಚಿನ ಡಾಕ್ಟರ್ ಜ್ಯೋತಿ ಬೊಳ್ಯಾರು ಇಂಬಿರೆಗು ಚೆಳ್ಳ್ಯಾರು ಮೇರೆಗು ಶ್ರೀಯುತ ರಘು ಇಡ್ಕಿದ ಮೇರು ನೆಂಪುದ ಕಾಣಿಕೆ ಅಂಚನೆ ಬೂಕು ಕೊರ್ದು ಸೊಲ್ಮೆ ಸಂದಾಯ್ತ ಮಲ್ಪೊಡು ಪಂದು ವಿನಯಮಂತಂದುಲ್ಲೆ. ಡಾಕ್ಟರ್ ಜ್ಯೋತಿ ಚೆಳ್ಳಿಯಾರ್ ಇಂಬೆರು ಸುಬ್ರಾಯ ಭಟ್ ಇಂಬೆರೆಗು ನೆಂಪುದ ಕಾಣಿಕೆ ಕೊರ್ದು ಕೊರಡು ಪಂದು ಭಿನ್ನಯಮಂತಂದುಲ್ಲೆ. ಈ ಕವಿಕೂಟಡು ಭಾಗವಹಿಸಿನ ಮಾತಾ ಕವಿಗಳಿಗೂ ಅಂಚೆನೆ ಈ ಗುರ್ಕಾ ಕವಿಗೋಷ್ಠಿದ ಗುರ್ಕಾರ್ಮೆನ ವಯಸ್ಸಿನಂಚಿನ ಡಾಕ್ಟರ್ ಜ್ಯೋತಿ ಚೆಳ್ಳಿಯಾರ್ ಮೇರೆಗು ಅಂಚೆನೆ ಮಾತೆರೆಗ್ಲ ಸೋಲೈತ ಸೊಲ್ಮೆಲನ್ ಸಂದಾಯ್ತ ಮಂತೊಂದು ಈ ಪೊರ್ಲುದ ಕವಿಗೋಷ್ಠಿ ಕಾರ್ಯಕ್ರಮನ ಮುಕ್ತಾಯ ಮಂತೊಂದುಲ್ಲ. ಅಂಚನೆ ಈ ಪೊರ್ಲ ಅವಕಾಶನ ಕೊರ್ನಂಚಿನ ಶ್ರೀಯುತ ರಘು ಇಡ್ಕಿದ್ದು ಸರ್, ಸಾಹಿತ್ಯ ಸಂಘ ಗೋವಿಂದ ದಾಸ್ ಕಾಲೇಜ್ ಸುರತ್ಕಲ್, ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್, ಮಂಗಳೂರು ತಾಲೂಕು ಚುಟುಕು ಸಾಹಿತ್ಯ ಪರಿಷತ್, ವಿದ್ಯಾ ಪ್ರಕಾಶನ ಮಂಗಳೂರು ಮೊಕ್ಲೆಗ್ ಮಾತೆರೆಗ್ಲ ಅಂಚನೆ ಈ ಸ್ಥಳಾವಕಾಶನ ಕೊರ್ನಂಚಿನ ಶ್ರೀಯುತ ಕೃಷ್ಣಮೂರ್ತಿ ಅಂಚನೆ ಪೊರ್ಲುದ ಛಾಯಾಚಿತ್ರಣ ದೆತ್ತಿನಂಚಿನ ರವಿ ಸರ್ ಎಂಬಿರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಂತಂದುಲ್ಲ. ಅಂಚನೆ ರವಿ ಸರ್ ವೇದಿಕೆಗೆ ಬತ್ತದು ವಿದ್ಯಾ ಇಡ್ಕಿದು ಮೆರಡ ಒಂಜಿ ನೆಂಪುದ ಕಾಣಿಕೆನು ದೆದನೊಡು ಪಂದು ಭಿನ್ನಯ ಮಂತಂದುಲ್ಲ. ಅಂಚನೆ ಪಸಕುರಲ್ದ ವಿದ್ಯಾಧರ್ ಶೆಟ್ಟಿ ನಮ್ಮ ಊರ್ದಾರೆ ಏನ್ಲ ಕೊಲ್ಯದಾಲ ಪಂದು ಪೆರ್ಮೆಡು ಪನಂದುಲ್ಲ. ಅಂಚನೆ ವಿದ್ಯಾಧರ್ ಶೆಟ್ಟಿ ಇಂಬೆರ್ಲ ವೇದಿಕೆಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಅರೆಗ್ಲ ಶ್ರೀಯುತ ರಘು ಇಡ್ಕಿದು ವೇದಿಕೆಗೆ ಬತ್ತದು ನೆಂಪುದ ಕಾಣಿಕೆ ಕೊರಡು ಪಂದು ಭಿನ್ನಯಮಂತೊಂದುಲ್ಲ. ಅಂಚನೆ ಪೂರೆರೆಗ್ಲ ಕುಡೋರ ಸೊಲೈತ ಸೊಲ್ಮೇನೆ ಸಂದಾಯ್ತ ಮಲ್ತಂದು ಈ ಪೊರ್ಲ ಕಜ್ಜನು ಮುಕ್ತಾಯ ಮಂತಂದುಲ್ಲೆ. ಇತ್ತೆ ಮಾತೆರ್ಲ ನೆಂಪುದ ಪಟ ದೆಪ್ಪೆರೆ